ಕಮ್ಮಲಕೂಟಡು ಭಾಗವಹಿಸಿದ ಚಿತ್ತಿನ 45 ಜೋಡಿ ನಾಯರ್ದ ಮಲ್ಲ ವಿಭಾಗಡೆ ಸುರೂತೈನಾಮು ಇರುವೆಲ್ ಪಾನಿಲ ಬಡ ಪೂಜಾರ್ಲನ ಎರುಕುಲು ಅವು ತಾಟೆ ಬೊಕ್ಕ ಬೊಟ್ಟಿ ಮಾರು. ತಾಟೆ ಬೊಕ್ಕ ಬೊಟ್ಟಿ ಮಾರು ಇರ್ನ ಕೈಕ್ ಸೇರ್ನಾಗ ಏತು ವರ್ಷ ಆತಿತ್ತು ನಾವು? ಎಂಕ್ಲೆ ಒಂಜಿ ಇತ್ತೊಂಜಿ 10 ವರ್ಷ, 10 12 ವರ್ಷ ಆಂಡ್. ಇತ್ತೆಗ್ಲ ಬಾಡ ಪೂಜಾರ್ಲನ ಎರ್ಲು ಬಂದಿತ್ತು. ಅಂದ್ ಅಂದ್ ಇತ್ತೆಲ್ಲ ಅತ್ತೆ ಎಂಕ್ಲೆಗ್ ಎರು ಗಿಡದ ಒಂಜಿ 10 25 ವರ್ಷ ಆಂಡ್. ಅಂದ್ ಈ ಎರ್ಲು ಬತ್ತದ ಒಂಜಿ 10 12 ವರ್ಷ ಆಂಡ್. ಪ್ರಾಯ ಆಂಡಲ ಆ ಎರ್ಲಿನ ಏರೆಗ್ಲ ಬೇತೆ ಒಂದೇ ಕೈ ಕೊರೆ ಪೋತುಜ ಅಂಚ ಅಕುಲು ಮೂಲೆ ಇಪ್ಪುವೆರ್. ಅವು ಇತ್ತಿನ ದಿನ ನಮನ ಒಂದೆಟ್ಟೆ ಇಪ್ಪೊಡು ಪನ್ಪುನ ಒಂಜಿ ಆಸೆ ಆಂಡ್. ತಾಟೆನ ವಿಶೇಷ ದಾದ ಸತ್ಯನ? ತಾಟೆ ಪಂಡ ಒಂಜಿ ಎಲ್ಯ ಸೈಜ್ ಏರುಡು ಆತ ಅಚ್ಚುಕಟ್ಟಾಯಿನ ಅಂಗ ಪಾಡ್ದೇರು ಬುಟ್ಟಿ ಮಾರಿನೊಟ್ಟಿಗೆ ಪಾರ್ದ ಒಂಜಿ ಫಿನಿಶಿಂಗ್ ಮಲ್ಪೊಡು ಅಂಡ ಮಾತೇರುಕು ಕಷ್ಟ. ಈ ಕೊಳಕ್ಕೆ ಇರುವತ್ತರು ಆನಂದರೆಗ್ ಕ್ರೀಡಾರತ್ನ ಪ್ರಶಸ್ತಿ ಈ ಇಯರ್ಲೆಡ್ ಆತೀನಿ. ಶ್ರೀನಿವಾಸ್ ಗೌಡ್ರಿ ಕಂಬಳದ ಹುಸೇನ್ ಬೋಲ್ಟ್ ಆತೀನಿ ಈ ಇಯರ್ಲೆಡ್. ಕದ್ರಿದ ದಿನಶನಿ ಒಂಜಿ ಸಲ ಬಂಡೇರಿಗೆ ಒಂಜಿ ಕಡೆಟ್ ಕಮಲ ಒಂದುಂಡು ನಮ್ಮ ಅಡೆ ಪೋಯಿನ್ ಅಂಚ ಏಪಾರು ತಾಟೆ ಬೊಕ್ಕ ಬೊಟ್ಟಿ ಮಾರನ ಒಂಜಿ ರೇಸು ತೀರ್ತುಲೆ ಸತ್ಯಜನ ಆ ನಿರ್ತಿ ಇತ್ತೆ ಮುಟ್ಟಲ್ಲ ಓಲ್ ಮಾತ ಕಮಲ ಹಾಕೊಂಡು ತುಲೆ ಕದ್ರಿದ ಜವನ ಇರ್ಬೋದು. ಒಂದು ನಮ್ಮಾಡೆ ಬಣ್ಣಗನೆ ಪುದರ್ ದೀತೆರ ಸುರುಕೆ ಅದು ಇಡೆ ಬತ್ತಿ ಹೋಗತಿ. ಬತ್ತಿ ಒಕ್ಕ ತಾಟ ಅಂದೀನಿ ಪಬ್ಲಿಕ್ ದೀತಿ ನಮ್ಮ ಪುದರ್. ಅವು ಬುಟ್ಟಿ ಮಾರದ್ದು ಕನ ಊರ್ದ ಪುದರ್ ಅವು ಅಂಚ ಬುಟ್ಟಿ ಮಾರಂದೇ ದೀತಿ ನಾವು. ಒಂದು ಪಾರುಣ ತೂದೆ ಇಂಚ ಮಲ್ತದು ನೆಕ್ ಮಸ್ತ್ ಪುದಾರ್ ಇತ್ತದು, ಜಿಂಕೆ ಮರಿ ತಾಟೆ ಅವು ಒಂದು ಪುರ. ನಿಕಲ ಬಾಡ ಪೂಜಾರ್ಲನ ಪುದರ್ಡೆ ಆ ಒಂಜಿ ಕಂಬಳದ ಕರೆ ಅತ್ತು ನನ್ನ ಕಂಬಳದ ಕೂಟ ಸಾಗೊಂದುಂಡು. ಪ್ರತಿಯೊಂಜಿ ಕಂಬಳಡ್ಲ ಇರುವೆಲ್ ಪಾಣಿಲದ ಪುದರ್ ದೆಪ್ಪಂದಿನ ಕಂಬಳ ಇಚ್ಚಿ ಅಂಚಾದು ಆ ಬಾಡ ಪೂಜಾರ್ಲೆನ್ಲ ಈ ಪೊರ್ತುಡು ಮನಸಾರೆ ನೆನವರಿಕೆ ಮಲ್ತುಂಡು. ಸರ್ವಧರ್ಮದ ತುಳುವೆರಿಗೂ ಮಾತೆರಿಗೂ ನಮಸ್ಕಾರ. ನಿಕುಲು ಮಾತೆಲ್ಲ ತೂವೊಂದುಲ್ಲು ಒಂದು ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್. ನಮ್ಮ ತುಳು ಭಾಷೆದ ಬಗ್ಗೆ ಅತ್ತನಾಡ ತುಳು ಸಂಸ್ಕೃತಿದ ಬಗ್ಗೆ ತುಳುವನ ಸಾಧನದ ಬಗ್ಗೆ ಜಾತ ಎಪಿಸೋಡ್ ನಿಕುಲು ಮಾತೆಲ್ಲ ತೂವೊಂದು ಉಪ್ಪುವರು. ಅಂಚಾದ ಮಾತ ವಿಡಿಯೋ ತೂದು ಎಂಕ್ಲೆಗ್ ಮಸ್ತ್ ಸರ್ವಧರ್ಮದ ಆ ತುಳುವೆರ್ ಎಂಕ್ಲೆಗ್ ಪ್ರೋತ್ಸಾಹನ ಕೊರೊಂದುಲ್ಲೆರ್. ಐಕೋಸ್ಕರ ಮಾತೆರೆಗ್ಲ ಸೊಲ್ಮೆನ್ ಸಂದಾಯ್ತ ಮಂತದು. ತುಳುನಾಡು ಪನ್ನಗವು ದೈವಾರಾಧನೆ ಅತ್ತನಾಡ ಸಾಂಸ್ಕೃತಿಕ ನಗರಿ ಪನ್ಪಿನ ಮಾರಿ ಮಲ್ಲ ಪುದರುಂಡು ನಮಕ್. ಐಟ್ಲ ಇನಿಕಲ ಕಂಬಳ ಕ್ಷೇತ್ರ ಪನ್ನಗ ಸುರುಕು ನೆನಪಾನ ಚಿತ್ರ ನಾಡು ಅವು ನಮ್ಮ ತುಳುವ ನಾಡು. ಕಂಬಳ ಕ್ಷೇತ್ರಡೆ ಮರ್ಯಾತ್ ಸಾಧನೆ ಮದನ ಚಿತ್ತನ ಎರುಕುಲು ಎರುಕುಲ್ನ ಯಜಮಾನ್ರು ದೇನು ಮಾತಲ್ಲ ನಮ್ಮ ತೆರಿಯೊಂದುಲ್ಲ. ಆಂಡ ಇತ್ತೆಗ್ಲ ಕಂಬಳ ಕ್ಷೇತ್ರಡೆ ಕಂಬಳ ಏಪ ಮುಟ್ಟ ಹೊರಿ ಉಂಡು ತುಲೆ ಆಡೆ ಮುಟ್ಟಲ ಇರುವೆಲ್ ಪಾನಿಲ ಬಡ ಪೂಜಾರ್ಲೆನ ಎರ್ಲು ಪಣ್ಣು ಚಿತ್ತನ ಪುದರ್ದಾದಂಡು ತುಲೆ ನಿತ್ಯ ನಿರಂತರವಾದ ಶಾಶ್ವತ ಇರುವೆಲ್ ಪಾನಿಲದ ತಾಟೆ ಬೊಕ್ಕ ಬೊಟ್ಟಿ ಮಾರು ಪಣ್ಣು ಚಿತ್ತನ ಒಂಜಿ ಎರುಕುಲ್ನ ಪುದರ್ ಕೇನಗನೆ ಮೇಯ್ ಸರ್ತಾಪುಂಡು. ದಯಪನಗ ಕಂಬಳ ಕ್ಷೇತ್ರಡ್ ಆತ್ಮಲ ಸಾಧನೆ ಮಲ್ದಿನ ಚಿತ್ತನ ಎರುಕುಲೆನ್ ನಮ್ಮ ಕಂಬಳದ ಕರೆಟು ತುದುಪ್ಪುವ. ಆಂಡ ಇನಿ ಕಂಬಳದ ಕರೆಟು ಇಪ್ಪುನ ಚಿತ್ತನ ತಾಟೆ ಬೊಕ್ಕ ಬೊಟ್ಟಿ ಮಾರನು ಕಿದೆಟು ತುಯರ ಬೈದ. ಅಂಚಾದ್ ಈ ಅವಕಾಶನ ಕಲ್ಪಿಸನ ಚಿತ್ತನ ಕಂಬಳದ ಯಜಮಾನ್ರು ಶ್ರೀಯುತ ಸತೀಶ್ ಚಂದ್ರ ಸಾಲಿಯನ್ರಿಗೆ ಸುರುಕಾದ ನಮಸ್ಕಾರ ಅನ್ನಾರೆ. ನಮಸ್ಕಾರ. ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ತಾಟೆ ಬೊಕ್ಕ ಬೊಟ್ಟಿ ಮಾರನು ಮಾತ ತುಳುವೆರೆಗ್ಲ ಕುಡರ ತೊಷ್ಪಾಡು ಮಣ್ಣು ಚಿತ್ರ ಬಾರಿ ಮಲ್ಲ ಆಸೆ ಅಂಗಲಪ್ಪುಡು ಎಂಕುಲು ಕಿರ್ನಾಡಿ ಬೈದೀನಿ. ಅಂಚಾದ್ ಕುಡೊಂಜಿ ಎಂಕುಲು ಅಭಿನಂದನೆ ದಾಯ್ ಸಂದಾಯ್ತ ಮಲ್ಪೊಡು ಪನ್ನಗ ಮುರಾಣಿ ಮುರಾಣಿ ಅನಗ ಕಂಬಳ ಕ್ಷೇತ್ರದ ಸಾಧನೆಗೆ ಇರುವೇಲ್ ಪಾಣಿಲದ ಪುದರ್ದಾದನುಲ್ಲ ಕಂಬಳ ಕ್ಷೇತ್ರದ ಬಾರಿ ಮಲ್ಲ ಸಾಧನೆ ಮಲ್ದಿನ ಪುದರ್. ಐಕೋಸ್ಕರ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಲ ನಿಕಲ್ನ ಮಟ್ಟೆಲ್ಗೆ ಸೇರ್ತೇನೆ. ಐಕ ಕೊಡೋರ ಸಾವಿರ ಸಾವಿರ ಅಭಿನಂದನೆ ಸಂದಾಯ್ತ ಮಂತು ನಾನೇರೆ. ಸತೀಶಣ್ಣ, ಇರುವೇಲ್ ಪನ್ನಗನೆ ಎಕಡ ಪನ್ಲಕನೆ ಮೇಯ್ ಸರ್ತಾಪುನ ಚಿತ್ರ ಪುದರು ಇರ್ನ ಬಾಯಿಡ್ದ ಅಂಚನ ಆ ಪುಗಾರ್ತೇನೆ ಕೇನೋಡಣ್ಣ ಇಂಚ ಕೇನೋಡು ಎಂಕುಲು. ಎಂಚ ಅಂತ ಪನೊಲ್ಲಿ ಎಂಕುಲು? ಏತು ಖುಷಿ ಉಂಡು ದಯಪನಗ? ಭಾರಿ ಖುಷಿ ಉಂಡು, ಭಾರಿ ಸಮಾಧಾನ ಉಂಡು. ಎಂಕಲ್ನ ಊರು ಗುಲಪ್ಪುದಾರು ಮಾತಾ ಕಡೆ ಇಟ್ಲ ಎಂಕಲ್ನ ಎರ್ಲೆನ ಎಡ್ಡೆ ಮಸ್ತ್ ಅಭಿಮಾನಿಲು ಮಸ್ತ್ ಸಾಧನೆ ಮಲ್ದೇರ್ಲು. ಉದಾದನೆ ಎಂಕಲ್ನ ಊರ್ದ ದೇವೆರ್ನ ಅತ್ತಂಡ ಎಂಕಲ್ನ ಹಿರಿಯಾಕಲ್ನ ಆಶೀರ್ವಾದ ಅಂತ ಪನೊಲ್ಲಿ ಎಂಕುಲು. ಖಂಡಿತ. ದಯಪನಗ ಆ ಕಂಬಳದ ಕರೆಕ್ಟ್ ಆತ ಅಭಿಮಾನಿಲು ತುಯರ ಪೋಂಡ ಇತ್ತದ ಆಧುನಿಕ ಕಾಲಘಟ್ಟ ನಮಕ್ ಸಾಮಾಜಿಕ ಜಾಲತಾಣ ಒಂಜಿ ನೇರ ಪ್ರಸಾರ ಒಂದು ದೇಶ ವಿದೇಶೋಡು ಕುಲ್ಲುದಲ ಇತ್ತೆಗ್ಲ ಆ ತಾಟೆ ಬೊಟ್ಟಿ ಮರನ ನೆನಪು ಮನ್ಪೇರು ಲಕ್ಷಾಂತರ ಅಭಿಮಾನಿಲು. ಅಂದ್. ತಾಟೆ ಬೊಕ್ಕ ಬೊಟ್ಟಿ ಮಾರು ಇರ್ನ ಕೈಕ್ ಸೇರ್ನಾಗ ಏತ್ ವರ್ಷ ಆತೈತಿ ನಾವು? ಎಂಕ್ಲೆ ಒಂಜಿ ಇತ್ತೆ ಒಂಜಿ 10 ವರ್ಷ, 10 12 ವರ್ಷ ಆಂಡ್. ಅಂದ್, ಒಂಜಿ 10 ವರ್ಷ ಆವು. ಇತ್ತೆಗ್ಲ ಬಾಡ ಪೂಜಾರ್ಲ ನೇರ್ಲು ಬಂದೆ. ಅಂದ್ ಅಂದ್, ಇತ್ತೆಲ್ಲ ಅಂದ್ ಅತ್ತೆ. ಎಂಕ್ಲೆಗ್ ಎರು ಗಿಡದ ಒಂಜಿ 10 25 ವರ್ಷ ಆಂಡ್. ಅಂದ್, ಈ ಎರ್ಲು ಬತ್ತದ ಒಂಜಿ 10 12 ವರ್ಷ ಒಂದು ಬತ್ತದ. ಮತ್ತೆ ಅಂದ್. ನಿರ್ದುಂಬು ಬೇತೆ ಎರುಕುಲೆನ್ ತಾಂಗೊಂದಿತ್ತಾರೆ. ಅಂದ್, ಐಡ್ದು ಮಸ್ತ್ ಎರ್ಲು, ಬಾರಿ ಪುದರ್ದ ಎರ್ಲು ಇತ್ತ ನಮ್ಮಡ. ಶಿರ್ವದೇರು, ರಾಜೇರು, ಮಸ್ತ್ ಮೆಡ್ಲ್ ಮಲ್ದಿನ ಎರ್ಲು ಇತ್ತ. ಅಂಡ ಒಂದು ಇತ್ತೆ ಇಡೀ ಒಂಜಿ ಮಾತಾ ದೇಶಗೂ ಪ್ರಚಾರ ಆಪುನಂಚಿನ ಒಂಜಿ ಎರ್ಲಾಯ ಅಂದ್. ಯಾನ್ ಐಕೆ ಎಕಡೆ ಪನ್ನಿ, ಕಂಬಳ ಕ್ಷೇತ್ರ ಏಪ ಮುಟ್ಟು ಒರಿ ಉಂಡು ತೋಲೆ ಸತೀಶಣ್ಣ, ಅಡೆ ಮುಟ್ಟಲ ತಾಟೆ ಬೊಕ್ಕ ಬೊಟ್ಟಿ ಮಾರು ಪನ್ಪಿ ಚಿತ್ರ ಪುದರ್ ಶಾಶ್ವತ. ಶಾಶ್ವತ ಅಂದ್. ಅಂಚ ಎಂಕುಲ ಏನಿತ್ತೆ ಪ್ರಾಯ ಅಂಡಲ ಆ ಎರ್ಲೆನ್ ಏರೆಗ್ಲ ಬೇತೆ ಒಂದೇ ಕೈ ಕೊರೆ ಪೋತುಜ. ಅಂಚ ಅಕುಲು ಮೂಲೆ ಇಪ್ಪುವೆರ್. ಕೇಂದ್ರ ಬತ್ತಿತ್ತೇರಾ? ಕೇನ್ನ ಪಂಡ ಎಂಕಲ್ನ ಕೊರ್ಪುನ ಪ್ರಸ್ತಾಪನೆ ಜೈಗ್ಲೇನು. ಅವು ಇತ್ತಿನ ದಿನ ನಮನ ಒಂದು ಎಟ್ಟೆ ಇಪ್ಪೊಡು ಪನ್ಪುನ ಒಂಜಿ ಆಸೆ ಅಂದ್. ಅಂದಪ್ಪ ಅಂದಪ್ಪ. ಹ್ಞೂ. ಎಂಕುಲು ಬೇತೆ ಬೇತೆ ಕಡೆ ನಂಗೆ ರಾಜೀವ್ ಶೆಟ್ಟರ್ ಅದುಪ್ಪು ಅತ್ತನಾಂಡ ಕಡಂಬೆರ ಅದುಪ್ಪು ಮಕ್ಕಳು ಮಾತ ಆ ಒಂಜಿ ಕಮೆಂಟ್ರಿ ಪನ್ನಗ ಅವೇನು ಕೇಳೊಂದುಪ್ಪು. ಒಂಜಿ ಆ ದಾಖಲೆಯನ್ನು ಮಾತ ಸತೀಶ್ ಅಣ್ಣ ದಾಖಲೆಯನ್ನು ಪಾತಿರ ನಡೆದುಂಬೋರ ತಾಟೆ ಬೊಕ್ಕ ಬೊಟ್ಟಿ ಮರ ನಿಂಗೆ ತೊಚ್ಪಾಲೆ. ಬಲೆ ಬಲೆ, ಮುಟ್ಲಿ ಇದಾಲ ಇದಾಲಜ್ಜಿ ಆಯಗಂಡ ಗೊತ್ತಾಜಿರ ಪೊಕ್ಕಡ್ಜಿಲಾರ ಸೇಲೆ ಮಲ್ಪಿ ಮೆಣ್ಣೆಜ್ಜಿ ದಾಲಜ್ಜಿ ಅದು ಜೋಕುಲು ಮುಟ್ಟುಂಡಲ್ ದಾಲ ಮಣಿಪ್ಪುನೆಜ್ಜಿ. ಬೆರವದರದ ಅದೇ. ಬುಟ್ಟಿಮಾರ್. ಅವೇ ಬೊಟ್ಟಿ ಮಾರ. ಬುಟ್ಟಿಮಾರ್ ಲೆಜೆಂಡ್, ಬುಟ್ಟಿಮಾರ್ ಪಂಡ ಇಂಬೆ. ಲೆಜೆಂಡ್ ಬೊಟ್ಟಿ ಮಾರ. ಹಾಂ, ಪಿನಿ. ಮಾತಿರ ಮೋಸ್ಟ್ ಫೇವರೇಟ್ ಬೊಟ್ಟಿ ಮಾರನ ಒಟ್ಟಿಗೆ ಸಾತ್. ಅಂದ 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 ಅಂದ. ತಾಟೆ ಈತನಟ್ಟ ಏತ್ ಮೆಡಲ್ ಬಂದಿರ ಸತೀಶ್ ಅಣ್ಣ? ನೆಕ್ ಮಸ್ತ್ ಮೆಡ್ಲ್ ಆಂಡ್, ಮಸ್ತ್ ಮೆಡ್ಲ್ ಆತಂಡು, ಹೈಯೆಸ್ಟ್ ಮೆಡ್ಲ್ ಆತಂಡು. ಸೀರೀಸ್ ಆತಂಡು, ಎರಡು ಮೂರು ಸರ್ತಿ ಸೀರೀಸ್ ಆತಂಡು. ಇತ್ತೆಗ್ಲ ಕಂಬಳ ಕ್ಷೇತ್ರಡ್ ಎತೇ ಎರುಕುಲು ಬರಡಿ ಆ ಒಂಜಿ ತರೆದೆರ್ತದೆ. ಅಂದ್, ಆ ಪೊರ್ಲು ತಾಟೆನಿ ಅಂದ ತಾಟೆ. ಅದೇ. ಹ್ಞೂ. ತಾಟೆನ ವಿಶೇಷ ದಾದ ಸತ್ಯನ್ನ? ತಾಟೆ ಪಂಡ ಒಂಜಿ ಎಲ್ಯ ಸೈಜ್ ದೇರುಡು ಆತ ಅಚ್ಚುಕಟ್ಟಾಯಿನ ಅಂಗ ಪಾಡ್ದೇರು. ಹ್ಞೂ, ಅವು ಬುಟ್ಟಿ ಮಾರ್ನೊಟ್ಟಿಗೆ ಪಾರ್ದ ಒಂಜಿ ಫಿನಿಶಿಂಗ್ ಮಲ್ಪೊಡು ಮಾತೇರುಕು ಕಷ್ಟ. ಹ್ಞೂ, ಬಾರಿ ಫಿನಿಶಿಂಗ್ ಮಾತ ಬಾರಿ ಪಾರುಂಡಿಯರು. ತಾಟೆ. ಹ್ಞೂ. ಕುಡಿನ ವಿಶೇಷತೆಗೆ ಏನು ಎಂಕುಲು ನಮ್ಮ ಆಮೆಟ್ ಬಲತ ಪುಡೇಟ್ ಉಂತಾಂಡಲ. ರಡ್ಡು ಪುಡಿಕ್ಲ ಗಿಡ ಆಪುಂಡು. ಅನ್ ಅನ್ ಬುಡ್ದಲ ಪಾರುಂಡು, ಉಲಾಯಿಡ್ದು ಬುಡ್ದು ಪಾರುಂಡು. ರಡ್ಡು ಪುಡಿ ಗಿಡ ಆಪುಂಡು. ಅಂಚ ನೀರು ಕಮ್ಮಿ ತಿಕ್ಕು ನೀರು. ಪ್ರತಿ ಸಾಲ್ ಚೇಂಜ್ ಆನ ನೆನ್ನೆ ಸಾಲ್ ಕೊರ್ದು ಐನು ತಿರ್ಗಾದ ಕಟ್ಟೊಂದಿತ್ತ ಖರೆ ಚೇಂಜ್ ಆಯ್ನಕ್ಕೆ ತಕ್ಕ. ಓ ಪಾಪು. ಅವು. ಬಟ್ಟಿ ಮಾರ್. ಹ್ಞೂ, ಅತ್ತೆ ಅವಲ ದಾಲ ಮನ್ಪುಜಿ. ಖಾಲಿ ಒಂಜಿ ಆತೆ ಒಂಜಿ ಪೊಸತ್ತೊಂದು ಬತ್ತಿ ಬೆಟ್ಟಿಕಂತೆ ತುಲ್ಲಾರ್ನಾತೆ. ಜೋಕುಲೆಲ್ಲ ಮನ್ಪುಜಿ ಅವಲ. ಇತ್ತೆ ಜೋಕುಲು ಬತ್ತು ಮುಟ್ಟಿನಾಲ್ ಮನ್ಪುಜಿ. ತಾಟೆ ಐತೆ. ಹ್ಞೂ, ಒಂದು ಮನಿ ಪುಜಿ ನೀರು ಐಕ್ ಗುದ್ದುಂಡಲ ಮನ್ಪುಜಿ ಅವು. ಮತ್ತೆ ಕಂಬಳದ ಕರೆಕ್ಟ್ ಹ್ಞೂ. ಕೋಪಡ್. ಭಾರಿ ಜೋರು. ಹ್ಞೂ, ಚೇಸ್ ಮಲ್ಪುನೇಟ ಲೆಕ್ಕ ಬಲ್ಲಿ ಇರಲ್ಲ. ಬೊಟ್ಟಿ ಮಾರ್ಲಕ. ಹ್ಞೂ. ದೇಪನಾಗ ಏತೇ ಪಿರವ್ ಇತ್ತನಲ್ಲ ಐನು ಒಂಜೊಟ್ಟಿಗೆ ಪೋತಿನ ಅತ ದಾಖಲೆ ಉಂಟು. ಈ ಕೊಳಕ್ಕೆ ಇರುವತ್ತೂರು ಆನಂದರಿಗೆ ಕ್ರೀಡಾರತ್ನ ಪ್ರಶಸ್ತಿ ಈ ಇಯರ್ಲೆಡ್ ಆತೀನಿ. ಶ್ರೀನಿವಾಸ್ ಗೌಡ್ರಿ ಕಂಬಳದ ಹುಸೇನ್ ಬೋಲ್ಟ್ ಒಂದು ಆತೀನಿ ಈ ಇಯರ್ಲೆಡ್ ಅಂದ್. ಇರುವಲ್ ಪನ್ನಿಲ್ಲ. ಆಯಕಲದ ರೆಕಾರ್ಡ್ ಅವು ಆಯಕಲಡ್. ಖಂಡಿತ ಅವೇನ ನಮ್ಮ ಉಲ್ಲೇಖ ಮಲ್ಪೋಡು ನಮ್ಮ ಅನಿದ ಕಾಲ. ಈ ರೀತಿ ಮುಟ್ಲೆ ಗಾಡಿ ತಾಲ ಅಲ್ಪುಜಿ. ಹಾಂ, ಮುಟ್ಲೆ ಮುಟ್ಲೆ ತಾಲ ಮನ್ಪುಜಿ. ದೇಪನಾಗ ಒಂಜಿ ಕಮ್ಮಳದ ಕರೆಕ್ಟ್ ರಡ್ಡ್ ಎರುಕ್ಲೆನ್ಲ ತೂಯರೆ ಬಾರಿ ಪೊರ್ಲು. ದೇಪನಾಗ ಆ ಕೆಲವರು ಕಂಬಳಗ್ ಎಂಕುಲು ಕದ್ರಿದ ದೀಪಕನ್ನೆ ಪನೊಂದಿತ್ತೇರ್. ಕಂಬಳದ ಇಂಕ್ ಒಂಜಿ ಚೂರ್ಲ ಆಯ್ತ ಗಂಧ ಗಾಳಿ ಗೊತ್ತಿಜ್ಜಾಂಡ ಅತ್ತ ನನ್ನ ಕಂಬಳದ ಇಂಕ್ ಆಯ್ತ ಆಸಕ್ತಿ ಹೆಚ್ಚಾಂಡ್ ಬಂದು. ಆಂಡ ಕದ್ರಿದ ದಿನಶನ್ನೆ ಒಂಜಿ ಸಲ ಪಂಡೆರ್ಗೆ ಒಂಜಿ ಕಡೆಟ್ ಕಮಲ ಒಂದುಂಡು ನಮಾಡಿ ಪೋಯಿ ಅಂದ್. ಅಂಚ ಏಪಾರ್ ತಾಟೆ ಬೊಕ ಬೊಟ್ಟಿ ಮಾರ್ನ ಒಂಜಿ ರೇಸು ತೂಯೆರ್ ತೂಲೆ ಸತೀಶಣ್ಣ, ಆ ನಿರ್ತಿ ಇತ್ತೆ ಮುಟ್ಟಲ್ಲ ಓಲ್ ಮಾತ ಕಮಲ ಆಪುಂಡು ತುಲೆ ಕದ್ರಿದ ಜವನೇರ್ ಪೋಪೇರಿಗೆ. ಹಾಂ ಹಾಂ. ಅವು ಆಸಕ್ತಿನ ಪುಟ್ಟ ನಿಚ್ತಾನೆ ಎರುಕುಲು ಬಂಡಲ್ ತಪ್ಪ. ಅಂದ ಅಂದ ಅವಂತು. ಅಂಚಿನ ಎತ್ತೋ ಜನಕುಲು ಉಲ್ಲೆರ್. ಹ್ಞೂ, ಮಸ್ತ್ ಜನ ಉಲ್ಲೆರ್. ಖಾಲಿ ಎರ್ಲೆನ್ ತೂಯರನೆ ಆ ನಿಕುಲು ಅಲ್ಪ ಟೆಂಟ್ ಪಾರ್ದು ಹೊರಡೆ ಬರ್ಪೇರು. ಬರ್ಪೇರು ಬರ್ಪೇರು. ಉಲಾಯಿ ತೂಯರೆ. ಅಂದ ಅಂದ. ಹ್ಮ್ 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 ಹ್ಮ್. ನೆತ್ತ ದಿನನಿತ್ಯದ ಎಂಚ ಉಪ್ಪುಂಡು ದಿನಚರಿ? ಡೈಲಿ ಕಾಣೆ ಪಿದಾಯಿ ಕಟ್ಟುವ ಐದು ಬೊಕ್ಕ ಒಂಜಿ 2 ಗಂಟೆ ದೊಂಬು ಮಾತ ಹಾಕಿ ಬೊಕ್ಕ ಎರ್ಲೆನ್ ದೆಕ್ಕುಡು. ದೆಕ್ಕದು ಎಣ್ಣೆ ಪೂಜಿದು ಕಾಂಡೆ ಗಂಜಿ ಮಾತ ಕೊರ್ಪುಂಡು, ಬೈಯಡ್ ಕುಡು ಕೊರ್ಪುಂಡು. ಡೈಲಿ? ಡೈಲಿ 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 ದೆಕ್ಕೊಂಡು. ದುಮ್ಮತನ ದುಮ್ಮದ ಕ್ರಮಟ್ಟೆಡ್ ಮಾತ ಆತು ಇತ್ತೆ ಕಂಬ್ಲನೇ ಉಂದತೆ. ಅಂಚ ಡೈಲಿ ಐತ ಮೇಂಟೆನೆನ್ಸ್ ಮಲ್ಪೇರು, ವರ್ಷ ಇಡೀ ಮೇಂಟೈನ್ ಮಲ್ಪುಂಡು. ಯಾವನಾಗ ಹೊರ ಪೇಟದಕಲ್ ಆಜ್ಞೆಲ್ಲ ಬತ್ತಿತ್ತು. ಹ್ಞೂ ಹ್ಞೂ ಅಪ್ಪಗಲ ಮೆರವಣಿಗೆ ಬತ್ತಿತ್ತು ಎಂಗ್ಳು ಕುಡ್ಲಾಕ ನೆಕ್ಲೆ ಇತ್ತು ಅಪ್ಪಗಲ. ಮತ್ತೆ? ಹ್ಞೂ ಹ್ಞೂ. ಯಾವನಾಗ ಇರುವೆಲ್ ಪಾನಿಲ ಪನ್ಪಿನ ಚಿತ್ತನ ಪುದರ್ ಎರುಕುಲೇರ್ದ ಹತ್ರ ಬೈದಿನಿ ಇತ್ತೆ ಇಲ್ಲಾಗ ಪುದರ್. ಖಂಡಿತ ಖಂಡಿತ, ಏರ್ಲೆ ಈ ಏರ್ಲೆ ಇರ್ತದೆ. ಯಾವನಾಗ ನಮ್ಮ ಅಲ್ಪ ರಡ್ಡು ಪೇಟ ಹಾಕುನೆ ಅಂತ ಒಂದಪ್ಪ. ಅಂಡ ಹಾಕುನೇರ್ದು ಜಾಸ್ತಿ ಮೋಕೆ ಕಿದೇಟ್ ನಿಕ್ಲು ಮನ್ಪುವರ ಹತ್ರ ನಾಟಕ ಕರೆಕ್ಟ್ ಮನ್ಪುವ ಜೋಕ್ಲೇರ್ದಲ್ಲ ಜಾಸ್ತಿ ಮೋಕೆಗೆ. ಅಂದಪ್ಪ. ಕಾಣೆ ಬತ್ತದ ಅಂದೇನು ತುಯ್ ಜನ ಇರಕಲ್ಲ ಸಮಾಧಾನ ಖುಷಿ ಅಂದೆ. ಡೈಲಿ ಮೇಂಟೈನ್ ಮಾಡ್ಬಿಡಿ ಎಂಕುಲೆ ನಾನು. ಹ್ಮ್ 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 ಹ್ಮ್. ಎಲ್ಲ ಮೆಗ್ಗೆ ಮತ ಆಯ್ತಾ ರಕ್ಕೋಲೆ ಮತ ಆಯನೆ ತುಪ್ಪು. ಇತ್ತ ಪ್ರಾಯಾಣ ಬಂದು ಕಮ್ಲಾಡ್ದು. ಅತ್ ಏರು ತಂಚೆರಿ ಮಾತ ಒಂಜಿ ಏರ್ಲೇಗ್ ಮತ್ತೊಂಜಿ 20 ವರ್ಷದ ಆಯುಷ್ಯ ಇಪ್ಪುನು. ಐಟ್ ಒಂಜಿ 10 12 ವರ್ಷ, 10 ವರ್ಷ ಅಂಚ ಮತ್ತೆ ಏರ್ಲೇಗ್ ಪಾರ್ನ ಟೈಮ್ ಇಪ್ಪುನು. ಐಟ್ ಬೊಕ್ಕ ಸ್ಲೋ ಆನ್ ಬರ್ಪುಂಡು. ಜಾನುವಾರು ಮತ್ತೊಂಜಿ 20 ವರ್ಷ ಆಯುಷ್ಯ. ಅದೇ. ಹ್ಞೂ. ಅవి ಸತೀಶನ್ನೇ ಪನ್ಲಕನ್ನೇ ತಾಟೆ ಬೊಕ್ಕ ಬೊಟ್ಟಿ ಮಾರಿ ಎರುಕುಲೆಗ್ ಎತ್ತೋ ಮೆಡಲ್ ತಿಕ್ಕುದುಂಡು. ಆ ಮೆಡಲ್ ನಿಕುಲು ಸಾಲು ಸಾಲು ತೂವೊಂದುಲಾಡ್ತುಲೆ. ಐತೊಟ್ಟಿಗೆ ನಮ್ಮ ಕದ್ರಿದ ಜವನೇರ್ ಒಂಜಿ ಬಾರಿ ಮಲ್ಲ ಆಸೆ ಉಂಡು. ಆ ಕದ್ರಿ ಕ್ರಿಕೆಟರ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಬೊಕ್ಕ ಆಸೆ ರೆಫರೆನ್ಸ್ ಕದ್ರಿ ಪನ್ಪುನ ಚಿತ್ತನ ಈ ಒಂಜಿ ಕೂಟದಕುಲು ಸಮಾಜಕ್ಕಲ ಬಾರಿ ಮಲ್ಲ ಕೊಡುಗೆಯನ್ನು ಕೊರ್ನ ಚಿತ್ರನ ಕೂಟ ಅತ್ತ ನಂಡ ಕ್ರಿಕೆಟ್ದ ಇತಿಹಾಸಡ್ ಕುಡ್ಲದ ಮಟ್ಟಿಗೆ ಬಾರಿ ಮಲ್ಲ ಕೂಟ ಪಂಡ ತಪ್ಪ ಒಂದು ನಮ್ಮ ಕದ್ರಿ ಕ್ರಿಕೆಟರ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಬೊಕ್ಕ ಆಸೆ ರೆಫರೆನ್ಸ್. ಅಕಲ್ನ ಬಾರಿ ಮಲ್ಲ ಆಸೆ ಉಂಡು. ಅಕಲ್ನ ಆ ಪ್ರೀಮಿಯರ್ ಲೀಗ್ ನಡತೊಂದು ವರ್ಷ ವರ್ಷಲ. ಆ ವರ್ಷ ವರ್ಷ ಪ್ರೀಮಿಯರ್ ಲೀಗ್ ಆನಗಲ್ಲ ಕೆ ಪಿ ಎಲ್ಗೆ ಬೇತೆ ಬೇತೆ ಮಲ್ಲ ಮಲ್ಲ ಸೆಲೆಬ್ರಿಟಿ ನಕುಲು ಅತ್ತ ನನ್ನ ಅಕಲ್ನ ಆರ್ಕೆಸ್ಟ್ರಾಗ್ ಮಲ್ಲ ಮಲ್ಲ ಆ ಚಿತ್ರನಾಟಿರು ಅಕುಲು ಮಾತ ಬತ್ತದು ಇತ್ತೇರು ಬರೊಂದು ಉಪ್ಪೇರು ಅಕ್ಲ ಇದು ಮಕ್ಕಳು ಸನ್ಮಾನ ಬರ ಮಂತೊಂದು ಉಪ್ಪೇರು. ಅಂಡ ಈ ವರ್ಷ ಅಕುಲು ಬಾರಿ ಮಲ್ಲ ಕನ ಕಟ್ಟದೇರು ಸತೀಶ್ ಅಣ್ಣ. ಆ ಇರುವೆಲ್ ಪಾನಿಲ ಬಾಡ ಪೂಜಾರ್ಲೆನ ರಡ್ಡ್ ಎರುಕುಲ್ ಅವು ತಾಟೆ ಬೊಕ್ಕ ಬೊಟ್ಟಿ ಮಾರು ಬಾರಿ ವೈಭವಡ್ ಮೆರವಣಿಗೆದ ಮುಖಾಂತರವಾದ ಆತ್ ಸಾವಿರ ಸಾವಿರ ಜನಕ್ಕುಲ್ನ ನಡುಟವೇನು ಲೆತ್ತೊಂದು ಬತ್ತದು. ಅಕ್ಲೆ ಸನ್ಮಾನ ಮಲ್ಪಡು ಬಂದೊಂಜಿ ಕನ ಕಟ್ಟದೇರು ಅಕುಲು. ಪನ್ನಗ ಅವು ಈ ಎರುಕುలను ಮಿತ್ತು ದೀತಿನ ಚಿತ್ರನ ಅಭಿಮಾನ ಮೋಕೆ ಎರುಕುಲೆಗ್ ಅಭಿಮಾನ ಸನ್ಮಾನ ಮಲ್ತೊಂದುಲ್ಲೆರ್ ಪಂದಂಡ ಐತ ಆತ್ ಖುಷಿ ಇರೆಗ್ ಬೇತದಾಲೆ. ದಾಲ ಅಂದ್. ಅವ ಬೇತೆ ಬೇತೆ ವೇದಿಕೆ ಬೇತೆ ಬೇತೆ ಕ್ಷೇತ್ರಡು ಬರಿ ಮಲ್ಲ ಸಾಧನೆ ಮಂದಿನಕ್ಲೇನೆ ಸೆಲೆಬ್ರಿಟಿ ನಕ್ಲೇನೆ ಮೊದಲು ಎತ್ತದುಪ್ಪ. ಆಡ ತುಳುನಾಡದಕ್ಕೆ ಏಪಗಲ ಸೆಲೆಬ್ರಿಟಿ ಅವು ಕಂಬಳದ ಎರುಕುಲು ಮಾತ್ರ. ನಂಗೆ ಇರುವೇಲು ಪಾಣಿಲ ಪನ್ನಿನ ಚಿಂತನ ಪುದರಿನಿ ಲೋಕಡೊರ್ಮೆ ಈತ ಪ್ರಚಲಿತ ಅವಡಲ್ಲ ಇಕ್ ಕಾರಣ ಇರುವೇಲು ಪಾಣಿಲ ಬಾಡ ಪೂಜಾರ್ಲು. ಆಂಡ ಅವನಿ ಕಮ್ಮಳ ಕ್ಷೇತ್ರ ಮುಂತೆರ ಬಲ್ಲಿ ಇರುವೇಲು ಪಾಣಿಲದ ಪುದರ್ ಶಾಶ್ವತವಾದ ಒರಿಯೋಡು ಮನ ಚಿಂತನೆ ಅರ್ನ ಮಗೆ ಶ್ರೀತ ಸತೀಶ್ ಸಾಲಿಯನ್ರವಿನ್ ದುಂಬು ಕೊಡೊಂದುಲ್ಲೆರ್. ಐಕೋಸ್ಕರ ಅವರಿಗೆ ಅವರ ಚಪ್ಪಾಳಿದ ಆಶೀರ್ವಾದ ಕೊಟ್ಟುಗ. ಬಹುಶಃ ಕ್ರಿಕೆಟ್ the ಇತಿಹಾಸ ಸುರೂತ ಸರ್ತಿ ಇವನಿ ಕಾರ್ಯಕ್ರಮ ಒಂದು ಪುನು ಕುಡಂಗಿ ಹಿಸ್ಟ್ರಿ ದಾಖಲೆ ಅವನುಂಡು. ಇಂಚಿತ್ತಿನ ಸನ್ಮಾನ ಇನಿ ಮುಟ್ಟ ವಾ ಎರುಕುಲ ಆತಚಿಗೆ ಪರಿಚಿತನ ಪುಗಾರ್ತಲ ಈ ವೇದಿಕೆ ಸಾಕ್ಷಿ ಅವನುಂಡು. ಅಂಚಾದೆ ದೀಪಕನ್ನ ಆ ದಾದ ಈ ರೀತಿ ಸ್ಪೆಷಲ್ ಆದ ನಮ್ಮ ಸನ್ಮಾನ ಮಲ್ಪುರ ಅವಿನ ಇರ್ನ ಬಾಯ್ದು ಬಾಂಡ ನಿಂಗೆ ಬಾರಿ ಪೊರ್ಲು. ಐಕ್ಲೆ ಒಂಜಿ ಬೆಳ್ಳಿದ ಪದಕ, ತಾಟೆ ಪಂಪಿನ ಎರುಕು ಐತನೇ ಒಂಜಿ ಬೆಳ್ಳಿದ ಪದಕ ಪಾಡೊಂದುಲ್ಲ, ಬೋಟಿಮಾರ್ ಪಂಪಿನ ಎರುಕು ಐತನೇ ಒಂಜಿ ಬೆಳ್ಳಿದ ಪದಕನ ಪಾಡೊಂದು. ಪ್ರತಿಯೊಂದು ಸದಸ್ಯರಿಗೆ ಸೇರಿದು ಒಟ್ಟಿಗೆ ಅದನ್ನು ಪ್ಲಾನ್ ಮಾಡಿದ್ದು ಆ ಎರುಕುಲೆಗ್ ಪಾಡೊಂದು ಇದೊಂದು ಬಹುದಿನದ ಕನಸು. ಸತೀಶ್ ಅಣ್ಣ, ಕಂಬಳ ಕೂಟಗ್ ನಮ್ಮ ಲೆತೊಂಪೋನಾಗ ಐತ ಸಿದ್ಧತೆ ಮತ್ತೆ ಎಂಚಪ್ಪುಂಡು ಎರುಕುಲು ನಾಪಾಗ ಎಂಚ ಇತ್ತೇನೆ? ಕಂಬ್ಳಗ್ ಪನಗ ಮಾತ ಐಕ್ ಪಡ್ತಿನ ಹತ್ಯಾರ ನುಗ ನಾಯರ್ ಇಂಚಿನ ಬೋರ್ಡ್ ಅಪುರ ರೆಡಿ ಮಲ್ತದೆ. ಕಾಂಡೆ ಎರ್ಲೆನ್ ಕುಡು ಕೊರ್ದು ದೆಕ್ಕದು, ಐಟ್ ಬೊಕ ಎಣ್ಣೆ ಪೂಜಿದ್, ಇಲ್ಲದ ತುಳಸಿ ಕಟ್ಟೆಗೆಲ್ಲ ಸ್ನಾನದಡೆ ಮತ್ತೆ ಅಡ್ಡ ಬುಡ್ದು ಬೊಕ್ಕ ಪಿದಾಡ್. ಅಡ್ಡ ಬರುಂದು? ಅಂದ. ಓಕೆ, ಗೊತ್ತಾಪುಂಡು ಅಪಗ ಲೆತೊಂಬ ಕಂಬಳಗೆ ಎಂದು? ಗೊತ್ತಾಪು, ಗೊತ್ತಾಪು. ಬಾಯಿ ಬರ್ಪುಜಿಂದ ಮಾತ್ರ. ಬೊಕ್ಕ ಮಾತ ಜಾನುವಾರುಗಳು ಅರ್ಥ ಆಗ್ತದೆ. ದಿನತ್ತ ರೂಢಿ ದಿನಲ ಆನಗ ಇವರು ಕಂಬ್ಳಾಡ್ ಪಾರ್ನಾಗ ಚೇಸ್ ಮಲ್ಪುಲ್ಲ ಅಂಚೆನೆ ಐಕ್ ರೇಸ್ ಗೊತ್ತಾಪುನತೆ. ಇದು ಕೋರಿ ಎಂಚ ಕೋರಿಗೆ ಮುಟ್ಟುನ ಅಂಚೆನೆ ಎರುಲು ಅಂಚೆನೆ ಐತೆ. ಸ್ಪರ್ಧೆ ಅಂದ ಆಯ್ಬಿಟ್ಟಿಗೆ ಬೊಕ್ಕ ಐಕ್ ಪ್ರಾಣಿ ಲೈಕ್ ಆ ವಿದ್ಯೆ ಅರ್ಥ ಆಪುಂಡು. ಹ್ಞೂ. ಬುಕ್ಕಂಜಿ ಎಂಕುಲು ತಿರಿಯನ್ ಬತ್ತ ಆ ಕಂಬಳದ ಕೂಟಡು ಆತ್ ಸಾವಿರ ಸಾವಿರ ಎರುಕುಲು ಬರ್ಪುಂಡು. ಆಂಡಲ ಓಲಿತ್ತನಲ್ಲ ತಾಟನ ಗುರ್ತದೆ ಕುನ್ಗೆ. ಅಂದ್. ಸತೀಶನ್, ಇತ್ತು ಒಂಜೊಂಜಿ ವಿಭಾಗ ಬಂದು ನಮ್ಮ ಕಮಲಾಡು ನಮ್ಮ ತಾಟೆ ಬೊಕ ಒಟ್ಟಿ ಮಾರು. ಒಂದು ಮೂಲತಃ ಒಂದು ಬೈಂದೂರು ಇತ್ತಂಡು. ಅವು ಅಕುಲು ಅಲ್ತ ಕಾಲಿನ ಕೊಟ್ಟು ಗಿಡ ಒಂದಿತ್ತೇರು. ಐದು ಪಕ್ಕ ಚಂದ್ರ ಸನಿಲ್ ಗೆತ್ತಂಡೇರು. ಐದು ಪಟ್ಟು ಎಂಕುಲು ಬುಟ್ಟಿ ಮಾರಿನ ಎಂಕುಲು ಗೆತ್ತಂಡ. ಅಂಚ ಮರ್ಜಾದ ಗಿಡ್ತೊಂದಿತ್ತು. ಐತ ನೆಕ್ಸ್ಟ್ ಬೊಕ್ಕ ಚಂದ್ರ ಸೈಡ್ ನಮ್ಮ ತಾಟೇನು ಗೆತ್ತೊಂಡ. ಅಂಚ ಐದು ಪಕ್ಕ ಬಾರಿ ಆತ ಪುದಾರಾಂಡ್. ಎಂಕಲ್ನ ಸ್ಟಾರ್ಟೆಡ್ ಡೊಂಬೈ ಕೌಟೆಡ್ ಸ್ಟಾರ್ಟ್ ಆಂಡ್. ಐದು ಪಕ್ಕ ಅರುವ ರವಿಕುಮಾರ್ ಹಿಡ್ದು, ಐದು ಪಕ್ಕ ಸುರೇಶ್ ಶೆಟ್ರು ಅಕ್ಕೇರಿ ಒಕ್ಕಾಡಿಗೋಳಿ, ಅಲ್ತಿರ್ ಪಕ್ಕ ಅರುವ ಸತೀಶೇರು, ಐದು ಪಕ್ಕ ಕೊಳಕೇರಿ ಹತ್ರ ಆನಂದೇರು, ಐದು ಪಕ್ಕ ಶ್ರೀನಿವಾಸ್ ಗೌಡ್ರು. ಇತ್ತೆ ಎಂಕಲ್ನೊಟ್ಟಿಗೆ ವಿವೇಕ್ ಪೂಜಾರಿ ಬೈಂದೂರು ಒಟ್ಟಿಗೆ ಉಲ್ಲೇರು ಗಿಡಪನಾರು. ಹ್ಮ್. ಬೊಕ್ಕ ದಾಮಣ್ಣೆ ಬೊಕ್ಕ ಗಣೇಶರು ಮಸ್ತ್ ವರ್ಷ ಹಿಡಿದಿತ್ತ ಎಂಕಲ್ನೊಟ್ಟಿಗೆ ಏರ್ಬಿಡೋದಿಲ್ಲ. ಹ್ಮ್. ಇದು ತಾಟೆ ಮಾತ ವಿಭಾಗಡ್ಲ ಭಾಗವಹಿಸಿದ? ಹ್ಮ್. ತಾಟೆ ಬಲ್ಲೆಡ್ಲ ಮೆಡ್ಲ್ ಮಲ್ದಂಡು. ನಾಯ ಎಲ್ಯ ಬಲ್ಲೆಡ್ ಮೆಡ್ಲ್ ಮಲ್ದಂಡು. ಮಲ್ಲ ನಾಯಡ್ ಮೆಡ್ಲ್ ಮಲ್ದಂಡು. ಮಲ್ಲ ಬಲ್ಲೆಡ್ ಮೆಡ್ಲ್ ಮಲ್ದಂಡು. ಅಡ್ಡ ಪಲೈಡ್ ಮೆಡ್ಲ್ ಮಲ್ದಂಡು. ಓಕೆ, ಅವು ಅವು ಒಂಜಿ ಬಾರಿ ಬಾಲ ದಾಖಲೆ. ಅವಲ ಭಾರಿ ಆಯ್ತು. ಕಮಲ ಕ್ಷೇತ್ರೋಡು ರಾಜ್ಯಾದ್ಯ ದೇಶಾದ್ಯಂತ ಪುದರ್ ಪಲ್ಪರ ಕಾರಣನೇ ಎಂಕಲ್ನ ತಾಟೆ ಬೊಕ್ಕ ಬುಟ್ಟಿ ಮಾರದ ಇರ್ಲು. ಆ ಕಿದೆತ ಮಾತ ಬೇಲೆ ಅತ್ತನಾಂಡ ಈ ತಾಟೆ ಬೊಕ್ಕ ಬೊಟ್ಟಿ ಮಾರನೊಟ್ಟಿಗೆ ಇಪ್ಪುನೇ ಪಲ ಆನಂದನ್ನೇ ನಮ್ಮ ಸತೀಶ್ ಅಣ್ಣನ ಮೆಗ್ಗಿ ಆನಂದಣ್ಣ. ಹಾಂ, ಪರ್ಲೆ. ಎಂಚೊಲ್ಲೇರು ತಾಟೆ ಬೊಕ್ಕ ಬೊಟ್ಟಿ ಮಾರು? ತಕ್ಕ ಮಟ್ಟಕ್ಕೆ ಕ್ಷೇಮ. ಹಾಂ, ತೊಂದರೆ ಹೆಚ್ಚು. ಅದೇ. ತೊಂದರೆ, ತೊಂದರೆ. ದೇಪನಾಗ ಎಂಕುಲು ಮಾತಿರಲ್ಲ ವರ ಕಮ್ಲದ ಪಗ ಮಾತ್ರ ತೂಪುನ್ ತಾಟೆ ಬೊಕ್ಕ ಬೊಟ್ಟಿ ಮಾರು. ನೀರು ದಿನವಲ್ಲ ತೂಪಾರು. ನಮ್ಮ ದಿನ ಲಕ್ಕ ತೂಪ. ಅದೇ. ಅವೇ ಬೇಲೆ ಮಲ್ಪುಂಡತ್ತಿಲ್ಲಮ್ಮ. ಕಾಣೆ ಲಕ್ಕದು ಉಂದೇ ಬೇಲೆ, ಬಾಕಿ ಬೇಲೆ ಇಜ್ಜಿ ನಮ್ಮ. ಒಂಜಿ ಪೋಪಲ್ನ ಕಮ್ಮಿ ನೆಕ್ಲೆನೆ ತೂವೊಂದು ಉಪ್ಪಡಾಪುಂಡು. ಅಂಚ ಬೊಕ್ಕ ದಾಲಜ್ಜಿ ಒಟ್ಟಿಗೆ ಕೊಣಾರಲಾಪುಂಡು. ರಡ್ಡೆಲ ಒರಿಯಾಗೆ ಕೊಣಾರಪುಂಡು. ಒರಿಯಾಗೆ ಈಚ ಕೊಣಾರ ಆಯ್ ದುಂಬುಡು ಇಂಬೆ ಪಿರಾವಡು. ಏತು ದೂರ ಒರಿಯಾಗೆ ಕೊಣಾರಪುಂಡು. ಅದೇ. ದಾಲ ರಗಾಲೆಜ್ಜಿ. ಇಂಬೆ ಒಂಚೂರು ಪೋಸ ಜನಕುಲು ಬತ್ತನ ಅಂತ ಇಂಚ ಇಂಚ ಮಲ್ಪೆ. ಆಯನ ದಾಲ ಸುದ್ದಿ ಇಜ್ಜಿ. ಏರು ತಾಟೆ? ಹಾಂ. ಆಯ್ ಆಯ್ನಾ ತೆಗಿಬೋಪಿ ಜೋಕ್ಲೆಗ್ ಆಡು, ಮಲ್ಲಕ್ಲೆಗ್ ಆಡು, ಪುಂಜೆಗ್ ಆಡು, ಏರ್ಗಳ ಇಂಚಲ ಮಲ್ತುದು ಪಂದೆ. ಈ ತೂಟಲ್ಲ ಅದೇ. ಇನಿ ಮುಟ್ಟಲ ಅಜ್ಜಿ. ಆಯನ್ ಬಲ್ ಗಿಚ್ಚದೆ ಬುಡ್ದು ದೇರ್ರ ಅಪ್ಪನ ಆಯನ್. ಆಯನ್ ಆಯನ್ ಬೇರೆ ಮೇಲೆ ಬಲ್ ಪಾಡ್ನ ಆಯ್ನಾತಿಗೆ ಪೋಂದುಪ್ಪಿ. ಇಮ್ಯಾನ್ ಮಾತ್ರ ಪತ್ತೊಡಪ್ಪ ನೀರ್ಲ ಹೊಸ ಜನಕ್ಲು ಬತ್ತ ನಿಮ್ಮೇನ್ ಚೂರು ಜೋರು ಮಲ್ಪಿ. ಹಾ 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 ಭಾರಿ ಜೋರು ದಾಲಜ್ಜಿ. ಮುಂಕದಾಲ್ ಬತ್ತನ ದಾಲಜ್ಜಿ ಇಜ್ಜಿನವರ ಇಂಚ ಮಲ್ಪಿ. ಅದೇ. ಕಮ್ಲಾಡಂತೆ ಜೋರು ಇಂಬೆ. ತಾಟೆ. ಹಾಂ, ಆಯನ ದಾಲಜ್ಜಿ ಕಮ್ಲಾಡ್ಲ. ಹ್ಮ್ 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 ಆ ಕಮಲದ ಕರೆಗೆ ಜೊತೆ ಬೊಕ್ಕ ರಡ್ಲ. ಅಂದ್ ಅಂಡ ಇಂಬೆ ಜೋರು. ಅವ್ರ ಬಕ್ಕ ಏರೆಲ್ಲ ಮುಟ್ಟ ಬಾರೆ ಪೂರ ಬುಡ್ಪುನು ಕಮ್ಮಿ ಅವ್ರು. ಆಯನ ಮೇಲೆ ಜೆತ್ತಿನಲ್ಲ ಮಣಿಪಿಜೆ. ಹ್ಮ್ ಹ್ಮ್ ಆ ಟೈಪ್ ಇದೆ ಕರೆಕ್ಟ್ ಅಂತೆ. ಗಂತುರು ಅಂತೆ, ಪುರ್ಮುಣಂತೆ ಆಯ್ ಜಾಸ್ತಿ. ಇಂಚ ಬಂಡರು? ಗಂತುರು ಬಣ್ಣ ಉಂತುಜು ಪಕ್ಕ ಒಂದು ಉಂತೋಡು ನನ್ನಲ್ಲಿ ದಾಮನ್ನೇ. ಗಂತು ಬಂಡ ಸೂರು ಬುಡ್ಪುನ. ಆ ಬುಡ್ಪುನ ಅವಳು ಹೊರ ಬುಡ್ಲಿ ಎಂದೆ ಒನ್ಪುಣ ಒಂಜಿ ಮಂಡಿ ಎಡ್ಪುನ. ಹಾಂ. ಅಂಚ ಅಂಚ. ಆ ಟೈಪ್ ಅದು ಒಂದು ಪುರ್ಮುಣು ಜಾಸ್ತಿ. ಅಂತೆ ಸ್ಟ್ರಾಂಗ್ ಬೋರ್ಡ್ ಅಪ್ಪನ ಪತ್ತುನಗಲು ಅಂತೆ. ದಾಮಣ್ಣನೇ ಮೇಯ್ನ್. ಇನ್ನೇನು ಗಣೇಶನೇ ಉಡುಪಿದ್ದೀನಿ ಅವೇನು ದಾಮಣ್ಣೆ ಉಡುಪು ಅಂಚ. ಹಾ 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 ಮಸ್ತ್ ವರ್ಷದಕ್ಕ ದಾಮಣ್ಣೆಲ್ಲ ಗಣೇಶನ್ನೆಲ್ಲ ಉಡುಪಿ. ಓಕೆ. ಬಾರಿ ನೀರು ಪಾರಿ ಮಣ್ಣ ಆನಂದಿರು ಬಾರಿ ಜೋರು ಕೊಳಕ್ಕೆ. ಕೊಳಕೆ ಇರುತ್ತೂರು ಆನಂದರ. ಓಲೋಲ್ ಪೋದುಲ ಬತ್ತದೇರು. ಏಳು ಕೋಲು ಪತ್ತು ಕೋಲು ಮಿತ್ತು ಪೋಯಿ ನೀರುಲ್ಲ ಬೇರೆ ಬತ್ತದು ಹಾಕದೇರು ಪೂರ ಆನಂದೇರು. ಅದೇ. ಹಾಂ, ಜೋರು ಬೊಕ್ಕ ಶ್ರೀನಿವಾಸಲ್ ಗಿಡದೇರು ಅಂಚೆನೆ. ಅಣ್ಣ ಆನಂದಿರಂತೆ ಹೆಚ್ಚೆ ಗಿಡದೇರು. ಅವನ ಅಕ್ಲಿಗ್ಲ ಮಲ್ಲ ಪುದರ್ ಕಂತಿನ ಇರುಕುಲ್ಗೆ. ಅನ್ನ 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 ಅಂದ. ಇತ್ತೆಗ್ಲ ಅಕುಲು ಹೋಯ್ ಸಂದರ್ಶನ ನೆತ್ತ ಇರುವೆಲ್ ಪಾಂಡಲದ ಪುದರ್. ನಕ್ಲಿ ಕ್ರೀಡಾರತ್ನ ಪ್ರಶಸ್ತಿ ಕರಣಿ ఉంದಿ ಕಾರಣ. ತಾಟೆ. ತಾಟ ಬುಟ್ಟಿ ಮಾರು, ಬುಟ್ಟಿ ಮಾರು. ಇಂದು ನಮ್ಮಾಡೆ ಬಣ್ಣಗನೆ ಪುದರ್ ದೀತೆರ ಸುರುಕೆ ಅತ್ತು ಇಡೆ ಬತ್ತಿ ಹೋಗದಿ. ಇದು ಬತ್ತಿ ಒಕ್ಕ ತಾಟೆ ಅಂದೀನೆ ಪಬ್ಲಿಕ್ ದೀತಿ ನಮ್ಮ ಪುದರ್. ಅವು ಬುಟ್ಟಿ ಮಾರರ್ದು ಕನದಿನ ಊರ್ದ ಪುದರ್ ಅವು. ಅಂಚ ಬುಟ್ಟಿ ಮಾರಂದೇ ದೀತಿ ನಾವು. ಹಾಂ, ಒಂದು ಪಾರುಣ ತೂದೇ ಇಂಚ ಮಲ್ತದು. ಇಂದಕ್ಕೆ ಮಸ್ತ್ ಪುದಾರ್ ಇತ್ತು, ಜಿಂಕೆ ಮರಿ ತಾಟೆ ಅವು ಒಂದು ಪುರ ಪಾರನ ಅರ್ಧೋಡ್ ಬಕ್ಕ. ಇಮ್ಮೆ ಬಾರಿ ಪಾರುವೆ ಕಡಿ ಬಾಕಿಲ್ಲ ನಂಗೆ. ಒಂತೆ ಉಪ್ಪುನಾಗ ಅಪಗ ಪಾ ಗಿಡವನಕ್ಲು ಎಡ್ಡೆ ಎತ್ತನ ಮಾತ್ರ ಜಿನ ನಾಯ ರಟ್ಟುನು ಆ ಪುಡ್ತರು. ಹಾಂ. ಆನಂದಣ್ಣ, ಇತ್ತೆ ನಂಕ್ ಎರುಕುಲೇತು ಸ್ಪೀಡ್ ಬಲಿಪು ಅತ್ತೆ ಗಿಡವನ. ಗಿಡವನೇ ಇಲ್ಲ ಬೋಡು. ಎರು ಪಾರ್ಜಿಡ ಗಿಡವನ ಆಡ್ ದಲಾಲ್ ಪರ ಏತೆಡ್ಡೆ ಡ್ರೈವರ್ ಅನ್ನಲ್ಲ. ಹಾಂ, ಆಡ್ ದಲಾಲ್ ಪರ ಎರು ಪಾರ್ನ ಆಯ್ತು ಪಿರಾಡ್ ಪೋಪುನ ಡೇರಿಂಗ್ ಬೋಡು ಅತೆ. ಆನಂದ್ ಮಾತ್ರ ಇಡೀ ಕರಿಕ್ ಬೋದ್ಲ ಪಾರ್ದಿರ್. ಕೊಳಕ್ಕಿರುವತ್ತವರು ಭಾರಿ ಜೋರು ಪಾರ್ದಿರ್. ಆರು ವಾರ ಮೀಯಾರ್ಡು ಬೋಳಗಲ ನಂಕ್ಲ ಸಮ ಸಮಾನ ಬೊಕ್ಕೋರ ಇರು ಹಾಕೊಂಡು ಆ ಪೊರ್ತು ಸ್ಟೇಜಿಗೆ ಬೋದು ತಾಂಟ್ರ ಚೂರು ಇತ್ತೇರಿ ಏರ ಪತೊಂದಿನಿ ಅರೆ ಆನಂದ. ಆನ ಆನಮ್ನೆ ಮೀಯಾರ್ಡು ಬೊಕ್ಕ ಬೋಳದಿರೋಡ ಭಾರಿ ಪಾರ್ದನ್ ಧೋನಿಲ ಬಲ್ಲೆಲ್ಲ. ಅವಾಗ ಆ ಟೈಮುಡು ಒಂದೇ ಜೋರು ತೀರ್ಥ ಮಿತ್ತನ್ನ ಬಾಕಿದಾಗ ಬೊಕ್ಕ ರೌಂಡು ಮೆಡ್ಲ್ ಇತ್ತಿಜ್ಜಿ. ಬೋಳದಿರುಳ ಭಾರಿ ಎಡ್ಡೆ ಇರು ಧೋನಿಲ ಬಲ್ಲೆಲ್ಲ. ನೆತ್ತ ತಾಟನ ಹಿಸ್ಟ್ರಿ ಇರೆಗ್ ತೆರಿಯೋಡ ಅಂಡ. ಹ್ಞೂ. ಇಂದು ಇರೆಗ್ ಇತ್ತೆಗ್ಲ ಇಂಕುಲು ಓವೆ ಒಂಜಿ ಫೋಟೋ ಡಾವಡ ಅತ್ತ ನಾನು ವೀಡಿಯೋ ಡಾವಡ. ಹಾಂ. ಆ ಒಂಜಿ ಬಲಿಪುನಗ ತಾಟದ ಆ ಮೋನ್ ಎಂಚನೆ ಇಪ್ಪುನು ಮಿತ್ತಿಗೆ. ಹಾಂ, ಮಿತ್ತಿ ಮಿತ್ತಿ ಕಾರ್ ಪೂರ ನೆಲಟ್ ಉಂತು ಜಾಗ ಅವ್ಲುಪ್ಪುಡು ಮೋಣೆ ಎದುರು. ಅದೇ. ಕಾರ್ ಮೋನೆಡ್ ದುಂಬ ಅವ್ಲುಪ್ಪುಂಡು ಇಂಚ. ಹ್ಮ್ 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 ಬಲ್ಲಿಡ್ಲ ಒಂದು ಕಟ್ಪಾಡಿಡ್ ಒಂಜಿ ಪಾರ್ದಿನ ವೀಡಿಯೋ ಪೂರ ಉಂಡು. ಮಿಜಾರ್ ಶಕ್ತಿ ಪ್ರಸಾದ್ ನೆಟ್ ಭಾರಿ ಪಾರ್ದ ನೀರು ಆನಿ ಸೆಕೆಂಡ್ ಮೆಟ್ಲ ಅನ್ಬೇಕು ಆನಿ ಬಲ್ಲಿಡ್ಲ. ಇಂಗ್ಲೊಂದು ಅಡ್ಡಪಲ ದೀನಂಚೂರು ಬೇಗ ಅಂಚ ಇಜಿನ ಇಂಕ್ಲ ಇನಿಕ್ಲ ಗಿಡಾರ ಪೂರ ಮೇ ಜೋರೆ ಇತ್ತೆಲ್ಲ ಈ ಏಜ್ ಇಲ್ಲ. ಅದೇ. ಹಾಂ, ನಾನು ಉಪ್ಪು ಏರಿ ಇತ್ತಿನ ಆತ ದಿನ ಬಾರಿ ಪುದಾರ್ ಮಲ್ಪಣ ಆತ್ ಮಲ್ದೇರು ಅಂಚ ದಿನಕರ ದೆಕ್ಕದ ಕಟ್ಟು ಅಲ್ಕೊಂಡು ಪಿದೆ ಕಟ್ಟುನು. ದೆಕ್ಕುನು ಕಟ್ಟುನು ಬೊಕ್ಕ ಮಾಮೂಲಿ ತಾಂಕುಲೆಗನೆ ತಾಂಕುನು ಆತೆ. ಅದೇ. ದಾಲ ಆತ್ ಬಂಗ ಪನ್ಪುನ ದಾಲ ಇಜ್ಜಿ ಅಂಚ. ಕೆಲವು ಬುದ್ಧಿಜೀವಿಲು ಪೂರ ಕಂಬಳದ ಆ ಒಂಜಿ ಕರೆಟ್ ಮಾತ್ರ ತೂವೊಂದು ಉಪ್ಪುವೆರ್. ಸಾರಿ ಆಕುವೆರ್ ಮಾರೆ ಎರುಕುಲೆಗ್ ಎಂಚಿನ ಆಕುಲೆನ ಕ್ರೀಡೆ ಅಂಚಿನ ಇಂಚಿನ ಪೂರ ಕೆಲವರು ಪೂರ ಪಾತೆರೊಂದು ಉಪ್ಪುವೆರ್. ಆಂಡ ಅಂಚಿನಕುಲು ಪೂರ ಈ ಕಿದೆ ಕೊರ ಬರೋಡು ತನ್ನ ಒಪ್ಪ ಬುಟ್ಟಿ ಜೋಕುಲು ಎರ್ದು ಅತ್ತ ನನ್ನ ಕುಟುಂಬದಕ್ಲು ಎರ್ದಲ ಆತ ಮೋಕೆಡ್ ತಾಂಕುವೆರ್ ಎರುಕುಲು ನಿಜ ಮನ್ರಿ ಅತ್ತೆ ಅಣ್ಣ. ಅಂದ ಅಂತ. ನಮ್ಮ ಒಂಜಿ ಕಂಬಳದ ಪಿದೌಟ್ ನಾನು ಒಂಜಿ ಏತು ಏತು ಜನ ಬೋಡು? ನಮ್ಗೆ ಇಲ್ಲಾಡ್ಬಿದ್ದನ ಖಾಲಿ ಮುಜೇ ಜನ ಇಂಗಳು ಮೂಲು. ಲಾರಿ ಪೂರ? ಲಾರಿ ಮೇಲೆ ಬಣ್ಣದಲ್ಲ ಯಾ ಯಾನ್ ಹೊರರ ಯಾನ್ ನಡುಟೆ ಊರಿಗೆ ಕುಲ್ಲುವೆ ರಡ್ಡಿಯರೆಲ್ಲ ಬತ್ತೊಂದು ಹೊರರ ಒಂಜಿ ಮೂಜಿ ಜನ ನಾಲ್ ಜನ ಐದು ಮಿತ್ತಿ ಎಂಗ್ಲಡ ಮೂರು ಜನ ಅಜ್ಜಿ ಬೊಕ್ಕ ಎಂಚಿನ ಎತ್ತನ ಪೂರ ಅಡೇಗೆ ಬರ್ರೆ. ಎಂಗ್ಲ ಇರ್ಲು ಪೂರ ಆತು ಜೋರು ಮಲ್ಪುನ ಇರ್ಲು ಪೂರ ಅಂತ ಅಜ್ಜಿ. ಅದೇ. ನುರ್ಕುನ ತಾಡ್ನ ಗುದ್ದುನ ಅಂದ್ ಪನ್ನೆ ಪಾಟ ಹೊಡ್ಕೊಂಡು ನೋಡೋದು ಊರಿಗೆ ಕೊಣದು ಬುಡ್ರೆ ಆಪುಂಡು ಕೊಣದು ಮಿತ್ ಮಲ್ಪರೆ ಆಪುಂಡು ಮಲ್ಪರೆ ದಾಲ. ಸತೀಶನೇ ಪನೊಂತೇರು. ಹಾಂ. ನಂಗೆ ಪಂಡ್ರ ಖಾಲಿ ಮುರ್ಗ ಬಂದು ಈ ಬಾಯಿ ಒಂಜಿ ಬರ್ಪುಜಿ ಬಾಕಿದ ಮಾತ. ಪೂರ ಅರ್ಥ ಆಪುಂಡು ಅರ್ಥ ಆಪುಂಡು ಅರ್ಥ ಆಪುಂಡು. ಹ್ಞೂ, ಇರು ಬತ್ತಿ ಬಿಟ್ಟು ಎಂಗ್ಲ ಅಡಿಗೆ ಭಟ್ರು ಬರ್ಪೇರು ಅದು ಬಣ್ಣಂಗ ನಿಂಬೆ ಗೊತ್ತಾಪುಂಡು. ಗೊಬ್ಬರ ಪೂರ ದಕ್ಕದ ಪೂರ ರೆಡಿ ಕೋಪಡು ನಿಂಬೆ ಕೋಪ ಆರ್ಪುಂಡು ಬತ್ತಿ ಬೇಟಿಗೆ ಬೊಕ್ಕ ಗರ್ವಣೆ ಬೊಕ್ಕ ರಪ್ಪ ಗಿಚ್ಚಾಡು ಪ್ರಸಾದ ಮಾಡು ಬೇಗ ಟೆಂಪೋ ಮಿತ್. ಭಟ್ರು ಬಣ್ಣನೆ ಗೊತ್ತಾಪುಂಡು. ಹಾಂ, ಭಟ್ರು ಅಂದ್ರೆ ಅಡಿಗೆ ಭಟ್ರು. Okay okay. ಆರು ಬಣ್ಣ ಗೊತ್ತಾಪ ಮ್ಯಾಗ ಗರ್ವಣೆ ಮೆನಕೈತಾರೆ ಆರು ಪೋಪು ಆರು ಪೋಪು ನಾಯನಕೈತಾರೆ ಮಾತ್ರ ಮ್ಯಾಗ ಯಾನೆ ಬೋಡು ಅಕ್ಕ ಅಂಚ. ಹ್ಮ್ ಹ್ಮ್ ಅರ್ಧಲ ಹಾಕು ಜೇರು ಪತ್ತು ಜೇರು ಆಂಡಲ ಆರಡ ಕೆಲವದಕ್ಕೆ ಭಾರಿ ವೆಚ್ಚ ಆಪುಂಡು ಬ್ಯಾಗ್. ಅದೇ. ಒಂದೇ ಕರ್ನಲೆ ದಾಮಣ್ಣ ತೂಯ್ಬಿಟ್ಟಿಗೆ ಒಂದೇ ಬ್ಯಾಗ್ ಏರುಂಡು. ಹಾ ಹಾ ಹಾ. ಕೋಪ ಆರ್ಪುಂಡು ಭಾರಿ ಆಗ ತೊಂದರೆ ಹೆಚ್ಚು. ಅದ. ಹಾಂ, ಅಂಚ. ದೇವನ ಈ ಮುಲ್ಪರ್ದು ಪೋನಾಗ ಮೂಜಿ ನಾಲ್ ಜನ ಆಂಡ ಆ ಕಂಬಳದ ಅಲ್ಪ ಕೂಟಾಡು ಅವ್ರು ಏತೋ ಸಾವಿರ ಜನ ಕುಲು ಪಿರ ಉಡುಪಿ. ಉಪ್ಪರ ಎಂಗಳು ಒಂಜಿ ಟೆಂಟ್ ಇಂಚ ಕಟ್ಟಿಯಲ್ಲ ಒಂಜಿ ಅರ್ತದೆ ಆಡುವರು ಪಬ್ಲಿಕ್ ಇಮ್ಮೆ ತೂವರೆ ಬಡದು. ಅದೇ ಹಾ. ಹ್ಞೂ, ಮಸ್ತ್ ಜನ ಬರ್ಪೇರು. ಅಂದಪ್ಪ ಅಂದಪ್ಪ. ಮೇ ಜಾತಿ ಭೇದ ಪನ್ಪುನ ದಾಲಜ್ಜಿ ಮಾತೆರ್ಲ ಬರ್ಪೇರು ತೂವರೆ. ಮಾತೋರ್ದು ಚಾಕ್ಲೇಟ್ ಇಂಚೆಲ್ಲ ಅದನ್ನ ಕಣ ಪೇರು ಬಡ ಅಕ್ಲೆ ಗೊತ್ತು ಪೂಜಿ ವಿಷಯ. ಅಂಚ. ಅದೇ ಹಾ ಮೋಕೇಡು. ಹಾಂ, ಪರ್ಂದು ತುರೆ ಅವು ಪೂರಲ ಕಣಪನ ಕೊರ್ಪುಣಿ ಇಂಬೆ ಕೊರಿ ಬೆಟ್ಟಿ ಅಲ್ಪ ಇಂಬೆ ತಾಡ್ನ ಉಂತವೆ ಅಕ್ಲೆಲ್ಲ ಆಯ್ ಫೋಟೋ ದೆಪ್ಪರೆ ಬರು ಬುಡ್ಪೆ ಇಂಚ ತಿಂಟ್ರೆ ಜೋಕ್ಲೆಗ್ ಕಂತು ಕೊರ್ನ ಆಸೆ ಅವು ಇಂಬ್ಯಾಗ ಪೂರ ಆಯ್ ಪೂರ ಅಂದೆಟ್ ಪೂರ ಇಚ್ಚಿ. ಅಂದ ಹಾ ಹಾ. ಮೆ ತಿಂಡಿ ಕೊರಿ ಪೇಟಿಗೆ ಕೋಪ ಮೇನ ಪೋಪು ಅಂಚ. Photo ಪೂರ ಬಾರಿ ಮೋನೆ ಪೂರ ಇಂಚ ಕೊರ್ಪೇರಿಗೆ. ಅವು ಬಾರಿ ಕೊರ್ಪಿ. ಅವು ಬಣ್ಣ ಇಂಬೆ ತಿಂಡಿ ಪೂರ ಕನಪಿರುತ್ತೆ ಅವು ಕೊರ್ತಾನಾಗ ಮೇನ ಕೋಪ ಪೂರ ಶಾಂತಿ ಆಪುಂಡು. ಅಂಚ ಇಂಚ ಬಾರಿ ಜೋರು ಪನ್ಪಣ ದಾಲಜಿ ಮೇನ ಎಡ್ಡೆ ಮಲ್ತನ್ನ ಬಡು ಪಾತ ಪುರ ಒಂಜಿ ರಡ್ಡು ದಿನ ಗುರ್ತಾನ ಬೊಕ್ಕ ಇರ್ಲು ತಾಡುಜ. ಬೊಕ್ಕ ವಾ ಇರುವ್ಯಾಡ್ ನಮ್ಮ ಅನ್ಯಾಯ ಮಲ್ತ ಜಡ ಇರ್ಕು ಬಡು ಪೂರ ಹಾಕಿ ಜಡ ಬೊಕ್ಕ ಇರ್ಲಂತೆ ಸಾಂಕುಣ ಏನೋ ಒಂಜಿ ಗುರ್ತ ಪುರ ದೀಪ. ಹಾ ಅದೇ ಹಾ. ಇರು ನಮ್ಮ ಪಿರೋಡಿ ಏಪ ಪೆಟ್ಟುಬಾಡಿಯ ಆನಿ ಅವಲೇ ಬೊಕ್ಕ ಇರು ಅನ್ಯಾಯನ ಅಲ್ಪರ ತೂಪುಂಡು ಅಂಚ. Correct correct. ನಮ್ಮ ಏತ್ ಪ್ರೀತಿ ಇರ್ತೀಯ ಆತ ಅವಲ ಒಂಜಿ ನಮ್ಮನೆ ತೂಪುಂಡು ಏನನ್ ತೂಪೇರು ಪನ್ಪುನ ಒಂಜಿ ಉದ್ದೇಶ ಉಪ್ಪುಂಡು. ಹ್ಮ್ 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 ಅಂಚ ವಾಯಿರುಲಾತಿ. ಅದೇ. ಪೆಟ್ಟು ಪಾಡಿಯರು ಮಾತ್ರ ಪೋಣೆ ಪೆಟ್ಟು ಪಾಡೋಡು ಒಲ್ ಕಂಬಳದವಲಂಡ ಅವು ಏರು ಪಾಡ್ನೇರು ಗೊತ್ತಾಪುಜಿ. ಮುಲ್ಕ ಇದೇ ಪೊಗ್ಗುಣ ಕೆಲವು ಪಾಡ್ಬೇರು ಅವು ಬೊಕ್ಕ ಇರು ನೆನಪು ಎಪ್ಪುಂಡು. ಅದೇ ಹಾ. ಇರು ಕೊಂಚ ಪಗೆ ಎಪ್ಪುಂಡು ಧರ್ಮ ಪೆಟ್ಟು ಪಾಡುನತ್ತೆ. ಅಂದಪ್ಪ ಅಂದಪ್ಪ ಅಂದಪ್ಪ. ಅಂಚ ಬೊಕ ನಮ್ಮಲ ದಿನೋಲ ದೆಕ್ಕದು ಪತ್ತದು ಬಾರಿ ಎಣ್ಣೆ ಪೂಜೆ ಪತ್ತದು ದಿನ ಐಕ್ಲ ನಮ್ಮನೆ ಪ್ರೀತಿ ತೂಪ ಇನ್ನು ಇರ್ಲು ಉಮಿಲ್ ತುಚಿದು ಪೆಟ್ಟು ಪಾಡ್ದು ಒಂದು ಕಿರ್ಮುಣ ಪೂರ ಒಟ್ಟಿಗೆ ಬೊಕ್ಕ ಕೋಪನೆ ಬರ್ಪುಂಡು ಎರ್ಲೆ. ಅದೇ ಅದೇ ಅದೇ. ಎರು ಕ್ಲೀನ್ ಇಜ್ಜಿಡ ಅಂಚ. ಮತ್ತೆ ಬಾಡ ಪೂಜಾರ್ಲು ದೇವರನ್ನ ಪಾದ ಸೇರ್ದು ಏಸ್ ಸಮಯ ಅಂಡ್? ಮೂಜು ವರ್ಷ, 3 ವರ್ಷ. ಆ ರಿಪ್ಪಿ ಕಾಲ ಮುಟ್ಟಲ್ಲ ಕಮಲದ ಕರೆಗೆ ಬರುವಂತೇರು. ಬರ್ಪೆದೆ ಬರ್ಪೆದೆ ಬರ್ಪೆದೆ, ಫೈನಲ್ ಮುಟ್ಟಲ್ ಬರಂದಿತ್ತೀರು. ಇತ್ತೆಗಳ ಪನ್ಪೇರು ಕೆಲವೇರು ಆರು ಬಣ್ಣಗನೆ ದೇಕೆ ಪೊರ್ಲುಗೆ. ಅಂದ ಅಂದ. ತಾರೆ ಕೊಂಚ ಮುಂಡಾಸ್ ಕಟ್ಟೊಂದು. ಬಾರಿ ಪೊರ್ಲು. ಲಾಸ್ಟ್ ಮುಟ್ಟಲ್ ಇತ್ತು ಬರಂದಿತ್ತೀರು. ಮೆಡ್ಲು ಪುರ ಅರಡೇನಿದೆ ತನ್ಪಾದ ಹೆಚ್ಚ. ಹಾಂ, ಒಂಜಿ ಆಸೆ ಐತೆ ಪ್ರಾಯದಕ್ಲೆ ಅಂಚ ಪುಲ್ಯಕ್ಕಲೋಡು ರೆಡಿ ಆಪಿದಿರಾರು. ಅದೇ ಪಿದಾರ್ದು ಪುರ. ಹಾಂ, ಅಲ್ಲೇ ತಂದು ಪೋಡಿ ಎತ್ತಿನರೆ ಅಂಚ. ಆರು ದೇವನ ಪಾದ ಸೇರಿ ಒಕ್ಕಲ ಅರ್ಣಬುದರಡಿ ಗಿಡವಂತೀನಿ. ಆರ್ನ ಇತ್ತೆಲ್ಲ ಅರ್ನಬುದರಡೆ ಗಿಡ ಅವನು, ಇತ್ತೆಲ್ಲ ಅರ್ನಬುದರಡೆ ಗಿಡ ಅವನು, ನನ್ನ ಅರ್ನಬುದರಡೆ ಗಿಡಾರೆ. ನಮ್ಮ ಏತು ದಿನ ಗಿಡಾರೆಂಡು ಆತ ದಿನಲ ಅರ್ನಬುದರಡೆ ಗಿಡಾರೆ ಅಂಚ. ಕಡೆ ಲಾಸ್ಟ್ದ ಕಮಲ ಹೋಗು ನಂಗೆ ತಿಕ್ಕಿದ್ದೀನಿ. ಏಪ? ಲಾಸ್ಟ್ದ ಕಮಲ ಹೋಗು ಭಾಗವಹಿಸಿದ್ದೀನಿ ತಾಟೆ ಬೊಕ್ಕ ಬೊಟ್ಟಿ ಮಾರು ನೆನಪುಂಡ? ಲಾಸ್ಟ್ ಪಂಡ ಜೋಡಿ ಬೊಕ್ಕ ಕದೆತ್ತ ತೆಂಕುಳು. ಹ್ಮ್ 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 ಹ್ಮ್. ಬೊಕ್ಕ ಆಗ ಬೇತೆ ಮಲ್ತ ಇಂಬ್ಯಾಗ ಬೇತೆ ಮಲ್ತ. ಹಾ ಹಾ, okay okay okay. ಇಂದೇಕ್ ಇಂಬ್ಯಾಗ ಎರ್ಮುಂಡೇನು ಪಾಡ್ಯ ಆಗ ಬೇತೆ ಬೇತೆ ಎರುನ್ ಪಾಡ್ಯ. ಹಾ. ಹಾಂ. ಪಾರ್ನ್. ಪಾರ್ನ್ ಪಾರ್ನ್ ಜೋಡಿ ಮೆಟ್ಲ್ ಮಲ್ದ. ಅದೇ. ಕೂಲೂರುಡು A B metal ಮಲ್ದ ದೆಕ್ಕುಲೆ. ಅದೇ ಹಾ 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 ಹಾ. ಇಂದುಲ ಎರ್ಮುಂಡೆಲ ಎರ್ಮುಂಡೆಲ ಬಾರಿ ಪುದಾರ್ ಮಲ್ದ ನಂಗೆ ದೆಟ್ಟ ಬಾರ್ದು. ಇತ್ತೆ ನೆತ್ತೊಟ್ಟಿಗೆ ಜತೆ ಕೊಡಂಜಿ ಕಟ್ನಾಗ ಅವು ಇಂಬೆ ಎರುಕು ಬರ ದಾಲ ಮಲ್ಪುಜಿ. ಈ ನುಗ್ಗ ಕಟ್ಟಿಯೋಕ ಆಯಲ ಎರುಕು ದಾಲ ತಾಡುಜಿ ಅಂಚಪುರ ದಾಲಜ್ಜಿ. ಇಂಚ ಅನ್ನ ಮಾತ್ರ ಪೀದಾಗೊನ ಉಲಾಗೊನ ಇಂಬ್ಯಾಗಂತ ಎದುರು ಬಾಕಿದೇರು ಇಂಬ್ಯಾಡ್ ದುಂಪಾರವೆ ಅಲ್ಲಿ ಬುಟ್ಟಿ ಮಾರ್ಗ ಆ ರಪ್ಪ ಕೋಪ ಪಿರಾವಡಿ ಬತ್ತನ ಆತು ಜೋರು ಮಲ್ಪುಜಿ. ಹ್ಮ್ ಹ್ಮ್. ಆಗ ಆಡ್ ದುಂಪಾರೆ ಅಲ್ಲಿ ಈ ತಾಯಿ ನಡ್ತೊಂದು ಪೋಂದು ಪಣಗ ಹಿಡ್ದು ದುಂಬು ಆತು ಇರು ಇತ್ತನ ನಮ್ಮನ್ನು ಒಯ್ತೊಂದೆ ಮೇಲ್ಗೆ ಪೋಪಿ. ಅದೇ. ಅಂಚ. ಹಾ ಹಾ. ಆಗ ಅವು ಒಂಜಿ ಕೋಪ ಆತೆ ಬಾಕಿ ದಾಲಜ್ಜ ಆಡ ಬೊಕ್ಕ ದಪ್ಪುನ ಪತ್ತುನ ಬರ ರಗಾಲಜಿ ರಡ್ಡು ಜನ ಇತ್ತನ ದಪ್ಪರ ಆಪುಂಡು ಓಲು ಒಂಜಿರುನ್ ಪತ್ತೊಂಡು ನಾನು. ಹ್ಮ್ ಹ್ಮ್. ಬೊಕ್ಕ ಆಯ್ನಾತಿಗೆ ಬರ್ಪೆ ಬಾಕಿದಕ್ಕೆ ರಡ್ಡು ಮೂರು ಜನ ನಾಲ್ಕು ಜನ ಐದು ಜನ ಬೋಡತ್ತೆ ಇಂಚ ಅಂಚ ದಾಲಜ್ಜಿ. ಬೊಕ್ಕ ಆಯ್ ಪಂಡ ರಡ್ಡು ಮೇಕ್ಲ ತಿರ್ಗಾ ಸಾಲ್ ಕೊರ್ಪಿದ್ದೀನಿ ಅಂಕುಲು. ಅರ್ಥ ಆಯ್ತು ದಾರನ ಇಂಚವು. ಗಿಡನಾಗ ಆಗ ಅಪೇದ ಮೇತ ಎರು ತೋಜೋಡು. ಹಾ ಹಾ. ಬೊಕ್ಕ ಒಂಜಿ ಕರೆ ಚೇಂಜ್ ಅನ್ನದ ಅಲ್ಪುನು ಕೂಡ ಎರುನ್ ತಿರ್ಗಾದ ಕಟ್ಟೋಡು ಅಂಕುಲು. ಇಮ್ಯಾನ್ ರಡ್ಡು ಮೇಟ್ಲ ಗಿಡ ಹೊಂದಿತ್ತೀನಿ ಆ್ಯಂಡ್ ರಡ್ಡು ಮೇಟ್ಲು ಬುಡ್ಪಿದ್ದೀನಿ ನಂಗೆ ಹೂವು ಕರಲ ಆಪೇದಿನಿ ಮತ್ತದಲ ಆಪುಂಡು ಉಲಾಯ್ದಲ ಆಪುಂಡು ಬಲ್ತ ಮೆತ್ತಲ ಆಪುಂಡು ದತ್ತ ಮೆತ್ತಲ ಆಪುಂಡು. ಅವು ಬಾರಿ ವಿಶೇಷನ ಅಂದು. ಹಾಂ, ಅಂಚಿನ ಎರ್ಲು ತಿಕ್ಕು ಜನ ನಂಗೆ ಈ ಎರ್ಲು ರೆಡಿ ಆವಂದಿತ್ತಿ ಗಿಡ ಅರಳ ಅಂಚಿಗ್ಲ ಆಪೇದಿನಿ ಇಂಚಿಗ್ಲ ಆಪೇದಿನಿ. ಓಕೆ ಹಾ ಅದೇ. ಅಂಚ ಅವು ಎಂಕ್ಲೆಗ್ ಪ್ಲಸ್ ಆಪೇದನಂತೆ. ಹ್ಮ್ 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 ಹ್ಮ್. ಇತ್ತೆ ಏಜ್ ಆವನ್ ಬರ್ತದೆ ನನ್ನ ಬಂಗ ಮ್ಯಾಗ. ಅದೇ. ಹಾಂ, ಏಜ್ ಆದ್ 12 13 ಸೀನಿಯರ್ ಆತ. 12 13 ಆತ. ಹಾಂ. ಓ ಹೋ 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 ಹೋ. ಇತ್ತೆಲ್ಲ ಇಂಚ ಬರ್ಪೇರ ಪೂರ ತೂಯರೆ ನಮ್ಮ ಇಲ್ಲ? ಬರೊಂದಿರ್ಲಿ ಬರ ಇಂಬೆ ಇತ್ತೆ ಮುರಣ್ಮಿಟ್ಟು ಮುಟ ಆಲದ ಬದೋಡಿತ್ತೆ ನನೈತೆ ಇಂಬೆ ಗೊತ್ತಾಯಿ ಪೇಟಿಗೆ ಬರೊಂದೇ ಪೇರು ನನ್ನ ರಿಕ್ಷಾ ಆತು ಗಾಡಿ ಬರ್ಪುಣೆ. ತೂಯರೆ ಅಂದ. ಹಾಂ, ಪೊಂಜು ಜೋಕುಳು ಪೂರಲ. ಎಂಗ್ಲೆಗ್ಲೆ ಕಡೆ ಸಾದಿ ಗೊತ್ತಾಯ್ತು ಬನ್ನಾಗ. ಹಾಂ. ಕಮಲದ ಕಣ್ಣ ಇಲ್ಲಿ ಕೇನ್ನಾಗ ಏರು ಇರುವೆಲ್ ಪಾಣಿಲ್ಲಣ್ಣ ಅಕುಲೇ ಎಂಗ್ಲೆ ರಿಕ್ಷಾದ ಅಕುಲು ಆತನ ಅಲ್ತ ಸಾಯಿಬೇರ್ನಕುಲು ಅಕುಲು ತೋಚ್ತಾಯಿನಿ. ಹಾಂ ಹಾಂ ಹಾಂ. ಅವನು ಆತ ಒಂಜಿ ಆ ಪುದರ್ ಪುಗಾರ್ತಿ ಊರುಗ್ಲು ಒಂಜಿ. ಅಂದ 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 ವಾರಗೊಂಜಿ ಎರಡು ಸರ್ತಿ ಅನ್ನಲ್ಲ ಇದೇ ಬತ್ತದ ಪೂರ. ಸೀದಾ ಕಿದೇಕೆ ಬರ್ಪು ನಮ್ಮ ಕಿದೆಕ್ ಬಾರ ಅಲ್ಲಿಂದ ಏರೆಲ್ಲ ಪನ್ಪುಜ ಬರ್ಪೇರು ತೂದು ನಾಲ್ ಫೋಟೋ ದೇತೋನೇರು ಪೋಪೇರು. ಅದೇ. ಒಂಜಿ ಪ್ರೀತಿ ಬರ್ಪುಂಡು. ಅಂದಪ್ಪ ಅಂದಪ್ಪ ಅಂದಪ್ಪ. ಅಂಚ ಬತ್ತಿನಾಗ ಒಂಜಿ ಜನ ಬಾಜಿಲ ಕೊರೊಡು, ನಮ್ಮ ದೈಟ್ ಲಿಂಬೆ ಹುಳಿ ಅವನು ಉಪ್ಪುಂಡು ಬೊಟ್ಟಿನ, ಒಂಜಿ ಸರ್ಬತ್ ಮಲ್ಪುಂಡು ಕೊರ್ಪುಂಡು ಅಂಚ. ಅವನ ಎಂಕುಲು ಎಕಡೆ ಪಂಡ ಎಂಕುಲು ಇತ್ತೆ ಟಿವಿ ತೂನಾಗ ಅತ್ತ ನನ್ನ ಮೊಬೈಲ್ ಮಾತ ಲೈವ್ ತೂನಾಗ ಪಿದೈರು ಹುಡ್ದು ಕುಲ್ದಿನ ಕುಲ್ಲ ತಾಟೆ ಬೊಕ್ಕ ಬೊಟ್ಟಿ ಮಾರ್ಗ ಆತ ಫ್ಯಾನ್ಸ್ ಉಪ್ಪುವೇರು. ಅಂದ ಅಂದ್. ಊರ್ದಕ್ಲು ಎಂಚಲ ಉಲ್ಲಾರೆ ಅಣ್ಣ, ಕಮಲದ ಬಗ್ಗೆ ಜ್ಞಾನ ಇಜ್ಜಂದಿನ ಕುಲ್ಲ ತಾಟೆ ಬೊಕ್ಕ ಬೊಟ್ಟಿ ಮಾರ್ನ ಒಂಜಿ ರೇಸ್ ತೂದು ಅಭಿಮಾನಿಲ ಆತಿನ. ಪೋಯಿಸ್ಬಿಡ್ತಾರ ಬೆಂಗಳೂರ್ದು ಒಂಜಿ ಪುಂಜೊ ಬೈದ್ರು ಮೂಲ್ಕಿ ಇಮ್ಮೆನ್ ತೂವರೆಗೋಸ್ಕರ ತಾಟೇನು ಒಂಜಿ ಬಾಲೆನ್ ಬತ್ತೊಂದು. ಬೆಂಗಳೂರು? ಹಾಂ, ಒಂಜಿ ಕಣ್ಣಾರದ ಪುಂಜು. ನಾನು ನಿನ್ನನ್ನು ನೋಡಲಿಕ್ಕೆ ಬಂದಿದ್ದೇನೆ ಕಣೋ ಅಂದ್. ಅಯ್ಯೋ ಅಯ್ಯೋ. ಬೊಕ್ಕ ಫೋಟೋ ದೆಪ್ಪಾದ ಬರ ಕಡಬುಡಿಯ. ಅದೇ ತಾಟೆ ಸೈಜ್ ಉಡ್ತೀರ ಬಣ್ಣ ಬಾರಿ. ಎಲ್ಲಿ ಎಲ್ಲಿ ಸೈಜ್ ఆయన ಕೊಂಬುದ ಆಕೊರಡು ಪಾರ್ನಾಪುರ ಎಲ್ಲಿ ತೋಜಿ ಇಂಚ ಮಲ್ಲ ತೋಜಿ ಅಂಚ ಈಗಿನ ಎಲ್ಲಿ ಇಂಬೆ ಎಲ್ಲಿ ಅವಣ ಬಾರಿ ಎಲ್ಲಿ ಆಯ್ ಸೈಜ್ ಮಲ್ಲ. ಹ್ಮ್ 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 ಆಯನೊಟ್ಟು ಇಂಬೆ ಪಾರ್ದಿನಲ ವಿಶೇಷ. ಅವನಾಗ ಎತ್ತರ ತಗ್ಗವು ಅಂಚ ಡಿಫ್ರೆನ್ಸ್ ಬರ್ಪುಜೆ? ಅಣ್ಣ ಇಂಬೆನ ಬಿರ್ಸಾದಿಗಿದ ಗುಣೊಟ್ಟು ಪಾರಿದೆ ಆಯನೊಟ್ಟು. ಓ ಅದೇ ಹಾ. ಹಾಂ, ಅಂಚ ಒಂಚೂರು ಅಂಚಿಬೋದು ಸರ್ತಾಪುನೆ ಐದು ಬೋಡ್ತಿಲಕ ಜಾಗ ಮಲ್ತೊಂದು ಬೊಕ್ಕ ಪಾರ್ನು ಬೊಕ್ಕ ಆಡ್ದು ದುಂಬು ಪಾರು ಬೋಡಂಡ. ಓಹೋ ಹೋ. ಬುಡಿ ಬೆಟ್ಟಿಗೆ ಮೂಲು ಬುಡಿ ನೀರು ಒಂಚೂರು ಅಕ್ಕರ ಬೋಪುಣು ಇಂಜಿ ನಿಮ್ಮೆನ ಆ ದುನ್ನದೇರು ನಿಮ್ಮೆ ಪತೊಂಡ್ರೆ ಆಪಿಜಿ ಐಕೆ ಮೇನ ಮಂಡೆ ಖರ್ಚು ಮಲ್ತು ನಡುಕ್ಬೋದು ಅಲ್ತು ಸರ್ತಾಪುನು. ಅಯ್ಯೋ ಅಯ್ಯೋ ಅಯ್ಯೋ. ಅಂಚ ಐಟು ಪಾರದಿನ ಮಣ್ಣ ವಿಶೇಷ ನಾಡಿನರ ಗೊತ್ತುಪ್ಪುನು ಬಣ್ಣ ಆನಂದರೆ ಮಾತ್ರ ಕೊಳಕ್ಕೆರೊತ್ತರು ಏರು ಇಂಚ ಏಪ ಬೊರ್ತು ಎಂಚ ಮಲ್ಪುಂಡು ಪನ್ಪುನ ಆ ರೆಡಿ ಆಪಿದ್ದೀರ. ರೆಡಿ ಆಪಿರತ್ತ ಆ ಟೈಮ್. ಹೊರ ಓಮಂಜಿರುಡೋರ ಮೂಲು ನಡು ದಂಡೆ ನೀರು ತಿರ್ತ ದಂಡೆ ಬೋದು ಅಲ್ತಿರ್ ಬೊಕ್ಕ ಏಳು ಕೋಲು ಪೋಯಿ ನೀರು ಬೇರಿ ಬತ್ತದು ಹಾಕದನು ಮಸ್ತ್ ಕೊಡಿಟ್ಟಿರು ಹಾಲಾತನು ಕಟ್ಪಾಡಿದ ಒಂಜಿ ವಿಡಿಯೋ ಇತ್ತೆಲ್ಲ ಬರೋದಪ್ಪುಂಡು. ಒಂಜಿ 10 ಕೊರಡು ಮಿತ್ತು ಪೋಯಿ ನೀರುನ ಹಾಕದನು. ಅತ್ತ. ಹಾಂ, ಆನಂದಿರ ಅವು ಆನಂದಿರ ಮೆಚ್ಚೋಡ ಇಟ್ಟು ಪೂರ ಫಿನಿಶಿಂಗ್ ಜಾಗ ಮಾತ್ರ ಬೂರ್ದು ಪೆಟ್ಟಾನರೆ ಪಾಪಾನಿ ಆತ ಪಾರ್ದ ನೀರು ಆರ್ ಕೈ ಕೊರಿಬಿಟ್ಟಿಗೆ ಎರುಕು ಗೊತ್ತಾಪಿದ್ದೇನೆ. ಹ್ಮ್ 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 ಎರುಕು ಪೂರ ಹಾಕೇದಿಜೇರಾರು ಹೊರ ಓಲ ಒಂಜಿ ಬೆಟ್ಟು ಪಾರ್ನಾಗ ಮದ್ಯಡು ಒಂಜಿ ಬೆಟ್ಟು ಪಾಡಿಯರ್ ನಾನು ನಿಮ್ಯಾಗ ಬೊಕ್ಕ ಆಗ ನೆನಪೆ ಬೊಕ್ಕ ಪೆಟ್ಟು ಬಿಡ್ಚಾಗ ಪೈನಾಳ್ ಮೊಟ್ಟ. ಹೋ ಹೋ ಹೋ. ಹಾಂ, ಆ ಜಾಗಡ್ ಪೆಟ್ಟು ಪಾಡ್ಬೇರು ಪನ್ಪನ ಉದ್ದೇಶ ಇತ್ತನ ಬೊಕ್ಕ ಆಗ ನೆನಪು ಉಪ್ಪುನವ್ಲು ಭಾರಿ ಪ್ರೀತಿಲೆತ್ತು ನಾನಂದಿರಿ ಮುಟ್ಟಿ ಮರಡ. ಅದೇ. ಆ ಮುಟ್ಟಿ ಮರಣ ಎಪ್ಪಲಾತು ಓದುಪ್ಪುನಾರು ಅಂಚ. ಆರ್ ಇತ್ತೆಗ್ಲ ಕೆಲವು ಸಂದರ್ಶನ ನಡು ಬೊಟ್ಟಿ ಮಾರಿನ ಬಗ್ಗೆ ಪಾತ್ರ ನುಪ್ಪುರ. ಭಾರಿ ಪಾಡ್ದಿರಾರು. ನಮ್ಮ ಕಮಲದ ಕರೆಕ್ಟ್ ಪಾರ್ನಾಗ ಖಾಲಿ ಎರುಕ್ಲೇನ ಪೊರ್ಲನ್ ಮಾತೆಲ್ಲ ತೋನುಪ್ಪು ಆಡ ಎರುಕ್ಲೇನ ಪಾರ್ನ ದುಂಬ ಆತು ಬೇಲಂಡು ಆ ಈತ ಮಾತ ಐತು ಸಲಕರಣೆ ದಾದ ಮಾತ ಪುನೈಕ್. ಇಂದಕ್ಕೆ ಒಂದು ನುಗ್ಗ ಬಲ್ಲುಡು ಪೂರ ಅವು ಐಟೆಂಡು. ಅಲ್ಪ ಮತ್ತೆ. ಒಂದು ನುಗ್ಗ ಕಟ್ಟುನು ಒಂದು ಬಲ್ಲುದೇರು ಕಣ್ಣ ಮಾತ್ರ ಒಂದು ಮರ ನಮ್ಮ ಜಾಸ್ತಿ ಉಪಯೋಗ ಆಲ್ಪುಜಿ. ಇಂದೆ ಒಂದು ಒಂದು ನುಗ್ಗ ದೀಪಣು ಒಂದು ನುಗ್ಗ ದಿಯರ. ಆ ರಡ್ಡ್ ಇಂಚ ಒಟ್ಟಿಗೆ. ಅಂದ್ ಇಂಚ ಅಂತ ಮೂಲು ಕಟ್ಟುನು ಇಂಚ ರಡ್ಡ್ ಮಿಕ್ ಇಂದೆಕ್ ಬಲ್ಲು ಪಾಡ್ದು ನಾಯರ್ ಇಂಚ ಪಿರ ಮಲ್ಪುನು ಅಂಚ. ಒಂದು ಬಲ್ಲುದೇರು ಕಣ್ಣ ಮಾತ್ರ ನಮ್ಮ ಎಮರ್ಜೆನ್ಸಿ ಹೊರ ಬಲ್ಲುದ ಇರೋಟು ಇಂಚ ಬೋಡುಂದನ್ನ ಒಂದಿನ ಮರ ಸುತ್ತೋಡಾಪುನು ಈಗ ಬೇಲೆಂಡು ಮರಕ್ಕೆ ಕೂಡು ಪಾಡ್ದು ಮರ ಪಡತಿ ಬೊಕ ನೆತ್ತಿ ಬಲ್ಲ ಪಾಡೋಡಾಪುನು. ಪಂಡ ಅವು ಇಂಚ ತಿರ್ಗೆರೆ ಬಲ್ಲಿಂದ ಅದೇ. ಇಜ್ಜಿ ನಾಯಡ್ದಿರು ಕಣ್ಣ ಫ್ರೀ ಒಂದು ಕೋಡು ಪೂರ ಕಟ್ರೆಜ್ಜಿ ಬೊಕ ನೆತ್ತಿ ಬಲ್ಲ ಪಾಡುಜ್ಜಿ. ನಮ್ಮ ಬಲ್ಲು ದೇರುಲು ಬಾರಿ ಪೊರ್ಲು ಜಪ್ಪುನನಿ ನಾಯರ್ ದೇವ್ರು ಹಿಡ್ದಲ್ಲ ಆ ಶೃಂಗಾರ ಅದು ಕಟ್ಟದು. ಓಕೆ ಓಕೆ. ನೆತ್ತಿ ಬಲ್ಲ ಅವು ಒಂದು ಅದೊಂದು ಮದ್ಮೇನ ಐತ ಮಲ್ತಲೆಕ ಬಲ್ಲು ದೇವ್ರು. ಎಂಕುಲು ತೂವೊಂದು ಕೆಲವ. ಅಂದ್. ಬಾರಿ ಪೊರ್ಲು ರಡ್ಡ್ ಸೈಡ್ಲ. ಅಂದ್. ತಪ್ಪು ಪೂರ ಕಟ್ಟುದು. ಐಟ್ ಬೇಲೆ ಅಂತ ಹೆಚ್ಚ ನಾಯರ್ಡು ಅಂತ ಬೇಲೆ ಕಮ್ಮಿ ನಂಗೆ ಐಕೊಂದು ಜನ ಹೆಚ್ಚು ಬೋಡಪ್ಪನು. ಐಕತೆ. ಹಾಂ, ಇಂದಕ್ಕೆ ಅಂತೆ ಸಿಂಪಲ್ ಜನ ಇತ್ತನಲ್ಲ ಯಾವನು ಅಂತೆ ಕಮ್ಮಿ ಜನ ಇತ್ತು ಐಕ್ ಬಲ್ಲು ಪತ್ತೋಡು ಒಂದು ಸುತ್ತೋಡನ್ನು ಸುಮಾರು ಬಂಗ ಉಂಡು ಮರ ಸುತ್ತಾರೆ. ಹಾಂ, ನಾಯರ್ದ ಬೇಲೆ ಅಂತ ಸುಲಭನೇ. ಜನ ಕಮ್ಮಿದಾಗ ನಾಯರಡ್ಡೆ, ಜನ ಜಾಸ್ತಿ ಇದ್ದಾಗ ಬಲ್ಲೆಡ್ಡೆ. ಹ್ಮ್ ಹ್ಮ್ ಪಂಡ ಆತು ಬೇಲೆ ಉಂಟು. ಅಂದ್ ಬಲ್ಲು ಇರುವಂತೆ ಕಮ್ಮಿ ಇಪ್ಪುಂಡು ನಾಯರ್ಡು ಹೆಚ್ಚು ಉಪ್ಪುಂಡು. ಓಕೆ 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 ಕಂಬಳದ ಕ್ಷೇತ್ರಡ್ ಬಾರಿ ಮಲ್ಲ ಪುದರ್ ಪುಗಾರ್ತಿನ ಪಡೆಯನ ಚಿತ್ತಿನ ಇರುವೇಲು ಪಾಣಿಲದ ತಾಟೆ ಬೊಕ್ಕ ಬೊಟ್ಟಿ ಮಾರಿ ಎರುಕಲ್ನ ಕತೆ ನಿಕ್ಕಲು ಮಾತೆಲ್ಲ ಕೇಳೊಂದು ಬರ್ತಾರೆ. ಎಂಕಲ್ನ ಬಾರಿ ಮಲ್ಲ ಆಸೆ ಇತ್ತನ್ರಿ. ಅವತ್ತಂದು ಎಂಕ್ಲೆಗೆ ಮಸ್ತ್ ಮೆಸೇಜ್ ಆತನ ಕಮೆಂಟ್ ಮಾತ ಪಾಡೊಂದು ಇತ್ತೀರ್ ಒರ ಎಂಕ್ಲೆಗೆ ತಾಟೆ ಬೊಕ್ಕ ಬೊಟ್ಟಿ ಮಾರನ್ ಕಿದೆಟ್ಟು ತೋಚ್ಪಾಲೆ ಬಂದು ಅಂಚಾದ ನಮ್ಮ ದಿನೇಶ್ ಅಣ್ಣಡ ಪಾತೆರ್ನಾಗ ದಿನೇಶನ್ನೇ ಎಂಕ್ಲೆಗೆ ಸತೀಶ್ ಅಣ್ಣನ ಒಂಜಿ ಕಾಂಟ್ಯಾಕ್ಟ್ ಮಂತದು ಇಟೆ ಬರ್ರೆ ಎಂಕ್ಲೆಗೆ ಸಾಧ್ಯ ಅಂಡಿ. ಸತೀಶ್, ಎಂಕ್ಲೆ ಬಾರಿ ಖುಷಿ ಅಂಡ್ ಈ ಒಂಜಿ ಇಲ್ಲಗ ಬತ್ತುನ ಅತ್ತನಾಂಡ ಒಂಜಿ ಕಿದೆನು ತೂದು ತಾಟೆ ಬೊಕ್ಕ ಬೊಟ್ಟಿ ಮಾರ್ನು ಅವ ಪೊರ್ಲುನು ತೂದು ಎಂಕ್ಲೆ ಬಾರಿ ಖುಷಿ ಅಂಡ್. ಈರ್ ಮಲ್ದಿನ ಚಿತ್ತನ ಕಮಲದ ಇತಿಹಾಸದ ಸಾಧನೆಗೋಸ್ಕರ ಇಂಗ್ ಕೊರ್ಪಿನ ಚಿತ್ತನ ಒಂಜಿ ಎಲ್ಲಿಯ ಉಡುಗೊರೆ ಮಾತ್ರ ಅನ್ನೆರೆ. ತುಳು ಅಪ್ಪೆನ ಕೊಡಿದಾದೊಂಡು ಒಂದು ಇರ್ನ ಪುಗೇಲಿಗೆ ಸಂದಾಯ್ತಾವಡು, ಒಂದು ಇರೆಗೆ ಸಂದಾಯ್ತ ಅಪ್ಪನ ಒಟ್ಟಿಗೆ ತಾಟೆ ಬೊಕ್ಕ ಬೊಟ್ಟಿ ಮಾರ್ಗ ಸಂದಾಯ್ತಾವಡು. ದಿನಶನ್ನ ಇರ್ನ ಕೈಯಾರೆ ಶ್ರೀಯುತ ಸತೀಶ್ ಚಂದ್ರ ಸಾಲ್ಯಾನ್ರೆಗೆ ಶಾಲದ ಮಾನಾದಿಗೆ ನೀರು ಸಂದಾಯ್ತ ಮನ್ಪು. ಆಯ್ತು ಒಟ್ಟಿಗೆ ಇರುವೆಲ್ ಪಾನಿಲ ಪನ್ನಗ ತಾಟೆ ಬೊಕ್ಕ ಬೊಟ್ಟಿ ಮರೆಂಚಂಕ್ ನಂಗೆ ನೆನಪಾಪಿರ ತುಲೆ ಅತೇ ನೆನಪು ಬಾಡ ಪೂಜಾರ್ಲು. ಇನಿಕಲ ಬಾಡ ಪೂಜಾರ್ಲೆನ ಪುದರ್ಡೆ ಆ ಒಂಜಿ ಕಂಬಳದ ಕರೆ ಅತ್ತ ನನ್ನ ಕಂಬಳದ ಕೂಟ ಸಾಗೊಂದುಂಡು. ಪ್ರತಿಯೊಂಜಿ ಕಂಬಳಡ್ಲ ಇರುವೆಲ್ ಪಾನಿಲದ ಪುದರ್ ದೆಪ್ಪಂದಿನ ಕಂಬಳ ಇಚ್ಚಿ ಅಂಚಾದ್ ಆ ಬಾಡ ಪೂಜಾರ್ಲೆನ್ಲ ಈ ಪೊರ್ತುಡು ಮನಸಾರೆ ನೆನವರಿಕೆ ಮಲ್ತೊಂದು ಕಂಬಳದ ಆ ಒಂಜಿ ಕ್ಷೇತ್ರಗಾರ ಮಂತಿನ ಚಿತ್ತನ ಕೊರನ ಚಿತ್ತಿನ ಸಾಧನೆಯನ್ನು ಮಾತೆಲ್ಲ ನೆನವರಿಕೆ ಮಲ್ತೊಂದು ಒಂದು ಬಾಡ ಪೂಜಾರ್ಲೆಗೆ ಸಂದಾಯ್ತ ಮನ್ಪುನ ಚಿತ್ತನ ಸ್ಮರಣಿಕೆ ಅನ್ನರೆ. ಒಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ನಮ್ಮ ತಾಟೆ ಬೊಕ್ಕ ಬೊಟ್ಟಿ ಮಾರನ ಕತೆ ನಿಕ್ಲು ಮಾತೆಲ್ಲ ಕೇಳೊಂದು ಬರ್ತಾರೆ. ದುಂಬದ ಎಗ್ಗೆಡ್ ನಮ್ಮ ಕುಡೋರ ತಿಕ್ಕಗ ಕುಡೋರ ಪಾತೆರ ತಿಕ್ಕಗ ಆತನಟ ಮಾತಿಲ್ಲ ಒಂದು ಪುಲೆ. ಒಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಒಂದು ತುಳುವೇರ್ನ ಚಾನಲ್. ಜೈ ತುಳುನಾಡು, ಜೈ ತುಳು ಅಪ್ಪೆ. Thank you.